గుర్తించుకెళ్తాను చాలు. మిర్చి కరెంట్ ఉందా? కరెంట్ చెప్తారా? हेलो, कैसे हो आप? फाइन, आप कैसे हो? ಎಗ್ಗಲ್ಲ ಕೋಗಿಲೆ ಬರ್ತೀನಿ, ಕೋಗಿಲೆ, ಶೋಭಾ ಕೋಗಿಲೆ. ರಂಜು ಕೊಡೆ ಸುದ್ದಿ ಇಜ್ಜಿ, ಕೊಡೆ ಸುದ್ದಿ ಇಜ್ಜಿ ಏತು ಕಾಕ್ಲೇತ್ತದಿತ್ತೀರಿ ಮಾತೆಲ್ಲ ಒಲ್ಲೇರು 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 ಜನನಿ ಇಜ್ಜಿ ಇಂಕಲ್ಲ ಹೊಡಿಬೋತು ಒಂದು ಕೋಗಿಲೆ ಬರ್ತೀನಿ. Atiara Jbante Gelman pe YouTube da Sudi Jena Baka Sudi Jena Zoba Habega Batana and Bari Emma Irwand Rade Tilpunu in short to Ajudaj Reviews and the పాడావాడు. ఈ వైటీ స్టూడియో డౌన్లోడ్ మనుపుడు శోభా ఏండత వైటీ స్టూడియో డౌన్లోడ్ మనుపు ఉండా ఈ గ్రేట్ సూపర్ సూపర్ ರೀಚಾರ್ಜ್ ಮಲ್ದಾರ ಇನ್ನು ಮಧ್ಯಾಹ್ನ ಮುಟ್ಟ ರೀಚಾರ್ಜ್ ಪಾಡ್ದಿರಿ ಅಜ್ಜಿಯಾನು ಬೊಕ್ಕ ಯಾಪ ಪಾಡ್ನಿ ಗೊತ್ತಿಲ್ಲ ಯಾನು ಮಧ್ಯಾಹ್ನ ಮೂಚಿ ಗಂಟೆದಾಗ ರೀಚಾರ್ಜ್ ಪಾಡ್ನಿ ಮೋಟಿನು ಇನ್ಸ್ಟಾ ID ಸಪೋರ್ಟ್ ಮೀ ಓ ID ಮೋಟಿವ್ ನೋ NID ಅವೆ ಇದು ಚಾನಲ್ ಪುದರ್ ಉಂಡು ಅವೇ ನಾವುಲ ಟುಮಾರೋ ಹಾಲಿಡೇ ಎಲ್ಲ ರಜೆನಾ ಜನ ಇಂಕಲ ರಜೆ ಎಲ್ಲ ರಜೆನ ಇಂಕಲ ರಜೆ ಒಂಜಿ ರಜೆ ಬೋಡ ಬರ್ಚ ಇಂಕ್ ಯಾನ ರಜೆ ಬಂತು ಜೆಪ್ಪು ಎಲ್ಲ ಇಲ್ಲ ಎಲ್ಲ చెప్పే ఏం చొల్లారు మ్యామ్ శోభడకే నందులేరు ఏం చొల్లారు మ్యామ్ యాన్ అత్తి స్కూల్కు రజ బన్ని గవర్నమెంట్ హాలిడే అంటే ఇంకలో ಒಂಜಿ హాలిడే ఎప్పాడు ఎన్నెల గవర్నమెంటే ಗೌರ್ಮೆಂಟ್ ಇಂಕ್ಲ ಯಾಮಲ್ದೆ ಈ ಎಂಕ್ ಕಮೆಂಟ್ ಪಾಡ್ಜ ಎಂಡ ಬನ್ಪ ಕಮೆಂಟ್ ಪಾಡ್ಲೇವೆ ಒಂಜಿ ವೀಡಿಯೋಗೆ ಲೈಕ್ಸ್ ಕೊರ್ಪನೈ ಒಂಜಿ ಶಾರ್ಟ್ ವೀಡಿಯೋಗೆ ಲೈಕ್ಸ್ ಕೊರ್ಪನ ಕಮೆಂಟ್ಸ್ ಪಾಡ ಬನ್ನಾಗ ಯಾನ್ ಕಮೆಂಟ್ಸ್ ಬರ ಪಾಡ್ಜ ಲೈಕ್ ಕೊಡ್ದು ಪೋಪಿನಿ ಬನ್ಪ ಎಂಡ ಬನ್ಪ ಕಮೆಂಟ್ ಪಾಡ್ಲೆ ಎಂದು ಬಲದ ಕಮೆಂಟ್ಸ್ ಪಾಡುಂಡ ಇನ್ನ ಶಾರ್ಟ್ ತೂಪು ತೋಜುಜಿ ಏರ್ ಬಣ್ಣೀನಿ
ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿ ಬಕ್ಕ ಎನ್ನ ಚಾನಲ್ ತೋಜ್ ಪನ್ ಪತೈ ಓಕೆ ಸಬ್ಸ್ಕ್ರೈಬ್ ಡನ್ ಥ್ಯಾಂಕ್ ಯು ದಾದ ತೋಜುಜಿಯ ತೋಜುಂಡು ಮಾತಾಡಲು ತೋಜುಂಡು ಎನ್ನೊಂದು ತೋಜುಜಿಗೆ ಕಮೆಂಟ್ಸ್ ಮಲ್ತಿನವೇ ಪೂಜಿ ಏರ್ ಬಂಡಿರಿ ಹೆಂಗೆ ಗೊತ್ತಾಗ್ಬಿಡತ್ತೆ ವನಿತ ಪ್ರತಿ ಒಂಜಿ ಎನ್ನ ಶಾರ್ಟ್ ವಿಡಿಯೋಗು ಹಾರ್ಟ್ ಸಿಂಬಲ್ ಕಡ್ಪುರುವಾಲು ನಿಕ್ಕ ಮಾತ್ರ ತೋಜುಜಿ ಪೂರೆಗ್ಲ ತೋಜುಂಡು ಎನ್ನ ಈ ಆಲ್ ಬಂದು ಓದ್ತದ ಕಮೆಂಟ್ ಒಪ್ಪಿನ ಒಂಜಿ ಕಮೆಂಟ್ ಪಾಡು ಹೆಂಗೆ ಲೈಕ್ ಕಮೆಂಟ್ ಬರ್ತದ ಹೆಂಗೆ ಎಡ್ಡ ಏರಂಜು ದಾದು ಗೊತ್ತಿಲ್ಲ ನಮ್ಮ ಯೂಟ್ಯೂಬ್ ನಿಕ್ ಅಕೌಂಟ್ ಮಾತ ಕೊರ್ರೆಂಡ ಇಜ್ಜತ ಇತ್ತೆ ಇಜ್ಜತ ಮೊನಿಟೈಸ್ ಆನಗತ ಕೊರ್ಪುನು ಅಕೌಂಟ್ ಕೂಡ ಎಲ್ಲರಿಗೂ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಹ್ಯಾಪಿ ಸಂಕ್ರಾಂತಿ. ಬಿಕಾಸ್ local someone blocked. Okay, Dada Kajipu. Banmi Vattal. Banmi, congratulations. ಸೌಖ್ಯವಿಲ್ಲ. ಏ ಶೋಭಾ, ಬಾನ್ವಿನ ಚಾನಲ್ ಮಾನಿಟೈಸ್ ಆ್ಯಂಡ್ ಅಂಚೆನಿ ಹೊರ್ತಿರ್ತಿರ್ತಿರ್ತ ಅವಂದು ಬರ್ಬೋದು. இந்த சேனல் மானிட்டைஸ் ஆத்துன மேம். என்ன ஆத்துஜி? தேங்க்யூ. என்ன ஆத்துஜி? నాతిజి ಒಂತೆಪ್ಪು ನಾಯರೆ ಆಡ ಇಂಕೈತ ರೂಲ್ಸ್ ಎಂಚಿನ ಮನ್ಪುಂಡು ಎಂಕೆ ಗೊತ್ತಾಪು ಜಾ ನೈಟ್ ಮಂಡೆ ಕೊರು ಒಂದಿಜ್ಜಿ ದಾಲ ಎಂಗೆ ಮಂಡೆ ಬೆಚ್ಚಾಪುಡು ಎಂತ ಚಾನಲ್ ತೂನಾಗನೆ ಮಂಡೆ ಹೆಚ್ಚಾಪುಡು ಎಂಕ್ ಯಾನು ಮಸ್ತ್ ಟೈಮ್ ಲೈವ್ ಮಲ್ತುದ ಇಜ್ಜಾಂಡು ಅಂದ ಟೈಮ್ ನಿನ್ನ ಲೈವ್ ಇತ್ತಿಜಾತ ಮಸ್ತ್ ತೂಂದಿತ್ತೆ ಎಂಕ್ ನೋಟಿಫಿಕೇಶನ್ ಬರ್ಪುಂಡು ನಿನ್ನ ಪ್ರತಿ ಒಂಜಿ ವಿಡಿಯೋ ಪಾಡ್ನಲ ನೋಟಿಫಿಕೇಶನ್ ಬರ್ಪುಂಡು ತೂಪೆ ಮುರನೊಂಜಿ ಅಮ್ಮನ ದಾದನ ಪಾರ್ದಿತ್ತ ಚಾಕ್ಲೇಟ್ ಗಾದಿನ ಪೂರ ತೂಪೆಯ ದೇವಸ್ಥಾನ ಪೋತಿನ ಅಜ್ಜನಡೆ ಪೋತಿನ ಅವು ಕೈತ ಪೂರ ಆಲ್ರೆಡಿ ಪೂರ ತೂಪೆಯನ್ ದಯಾನಂದ್ ಬಂಗೇರ ಬರ್ತೇರು ಆಯಕ್ಕ ಹಾಯಿ ಇರೆಗತ್ತು ಸಬುಂಡು ಮೊಂಟೇಸ ಮಲ್ಪಿ ಎಂಕು ಗೊತ್ತಿಜ್ಜಿ ಎಂಕು ಗೊತ್ತೇ ಇಜ್ಜನ್ ಮೋನಾಯ್ನ ತನ್ನಾತಿಗೆ ಆಪುಡ ಬಾನ್ವಿ ತನ್ನಾತಿಗೆ ಆಪುಡ ಮೋನು ನಮಗೆ ಅಪ್ಲೈ ಕೊರ್ಪುನತ್ತ ಓಕೆಗೆ ನೀ ದಾಲ ಕಮೆಂಟ್ಸ್ ಮಲ್ಪುಜಿ ದಾಯಗ್ ಮನ್ಪುಜರ್ ದಯಾನಂದ್ ವಾಟ್ ಹ್ಯಾಪನ್ ಆಂಡ ಇದನ್ನ ಶಾರ್ಟ್ ವಿಡಿಯೋ ಕಮೆಂಟ್ ಪೋಪುಜಿ ಹೌದಾ ನೀ ಅಪ್ಲೈ ಬರ್ಪುನತ್ತ ಅಪ್ಲೈ ಈಗ ಗ್ರೀನ್ ಕಲರ್ ಬರೋಡ ಬೇಜಾರಾತು ದಾಯಿಗೆ ದಯಾನಂದು ಬೇಜಾರಾತಿರಿ ಯಾನು ಬಂಡ ನಂಬುಜಿ ಈ ಕೊಂಚ ಯಾಲ ಬಂಡೆ ಕಮೆಂಟ್ಸ್ ತೋಜುಜಿ ಏನು ತೋಜು ಅಕಲೆ ಪೂರ ತೋಜೊಂದುಂಡು ಇಮೇಲ್ ಚೆಕ್ ಮಲ್ಪೊಡು ಎನ್ನ ಇಮೇಲ್ ದಾದನ ಮೆಸೇಜ್ ಬರೊಂದುಂಡ್ಯಾ ರಂಜು ಬಾನ್ಬಿ ಎನ್ನ ಇಮೇಲ್ದ ಮೆಸೇಜ್ ಬರೊಂದುಂಡು ಎಂಕವು ಎಂಚಿನ ರೀ ಮನ್ಪೊಡು ಮಸ್ತ್ ಟೈಮ್ ಬರೊಂದುಂಡು ಆಂಡ ಎಂಕವು ಗೊತ್ತಾ ಒಂದು ಇಜ್ಜಿ ಮನ್ಪೇರೆ ಎಂಕಲಡಿ ಏರುಲೇರು ಮನ್ಪೇರೆ ಏನ್ ಪಂಡು ಅಲ್ಪ್ ಮೋನು ಅಪ್ಲೈ ಮಲ್ದಿನ ಯಾ ಮಂದಿಜಿ ಇಮೇಲ್ ಚೆಕ್ ಮಲ್ಪೊಡು ಆಂಡ ಫುಲ್ ಮೋನ ಆತಂದು ಅಂದ ಓಕೆ ಥ್ಯಾಂಕ್ ಕಂಗ್ರ್ಯಾಚುಲೇಷನ್ ಮಾತ್ರ ವಾಚ್ ವಾಚ್ ಯಾನ್ ವಾಚ್ ಈಗ ಓಲ್ಪ ತೂಪನಿಂದ ಗೊತ್ತಾ ಒಂದಿಚ್ಚಿ ಮೂಜಿ ಸರ సబ్స్క్రైబర్ యా పండతే నా మొబైల్ హ్యాంగ్ అవుతుండి ఓవుతుండదా ఇంకా ఉందా ఉందుండు పొసది ఎప్పుడు పొసది అప్పుడు మన పడ్డతానే కాడు పొన్ను తూపు జరతే ఎంగ్ ఆ మారే తూ కైని బారు ಒಂಜಿ పొన్ను అండల హాయ్ వనిత హాయ్ ಸೋಬಾ ಚೆಕ್ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಕಾಲ್ ಮಲ್ಪಲೆ ಪಂದು ಕೊರ್ಪೆ ಓಕೆ ಬಾನ್ವಿ ಯಾಪ ಫ್ರೀ ಇಲ್ಲ ಹಾಯ್ ಶೋಭಾ ಈರು ಮದಿಮೆ ಆಯ್ತ ದೂರೆಲ್ಲ ಪೋಡ್ಚಿ ಅಂದು
ಹಾಯ್ ಶೋಭಾ. ವೈಟಿ ಸ್ಟುಡಿಯೋ ಉಂಡು. ಉಂಡು, ವೈಟಿ ಸ್ಟುಡಿಯೋ ಉಂಡು. ಎನ್ನ ಈತ್ ಬರ್ತಾ ಆತೋದಾದನೆಯ ಬಾನ್ವಿ ರಕ್ಷಿತನ ಒಂದು ಸ್ಟೋರಿ ಐಟ ಇವ ಅಜ್ಪಕ್ಕೆ ಪೋದಿತ್ತು ರನ್ನಿಂಗ್ ಅವು ಸ್ಟ್ರೈಕ್ ಬೂರ್ನೈಕ್ ಸ್ಟ್ರೈಕ್ ಬೂರ್ದು. ಹಾಯ್ ಎನ್ನ ಅನ್ನೆ ಬೈಜೇರಿ ಬರ್ವೇರಿತ್ತೆ ಒಂದೇ ಸಂಡೆ ಇಜ್ಜಿ ಕ್ರೋಮ್ ಉಂಡಾ, ಕ್ರೋಮ್ ಬ್ರೌಸರ್ ಉಂಡು. What $1 icon appe ಗೊತ್ತಾ ಒಂದು ಜಿರಂಜು ದೇವಸ್ಥಾನಕ್ಕೆ ಪೋಯೆ ಅಲ್ಪ ಪೊನ್ನುಲೆಂದು ಈ ಓರ ಮನ್ಪಂದೆ ಕುಲ್ಲುದಾಯನಂದ ಏತು ಪೊನ್ನು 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 ಬಾನಿ ಆಯ್ಕೆ ಒಂಜಿ ಪೊನ್ನು ಇತ್ತನ ಪಲ್ಲ ಮರಂಜಿ ಸ್ಟ್ರೈಕ್ ಬತ್ತುಂಡ ಬೊಂಗ ಹಾಪುಂಡು. ಒಂತ ಇತ್ತ ನಾನು ಆಂಡ್ ನಾನು ಒಂಜಿ ತಿಂಗೊಲ್ದಾದನುಂಡು ಬೊಕ್ಕ ಮುಗಿಂಡು ಸ್ಟ್ರೈಕ್ ಅವೇನ ಸ್ಲೋ ಒಂದುಂಡು ಮಾನಿಟೈಸಿಂಗ್. ವನಿತಕ್ಕ ಮ್ಯಾರೇಜ್ ವಿಡಿಯೋ ತುಯ್ಯಾರ ಅವೀರು ಟೆಕ್ನಿಕ್ಲೇಡ ತೋಜಪ್ಪನಿ ಏರುಳ್ಳಿರು ಬಂದೆ ಅಂತ ತೋಜಪ್ಪ ಅವರು ಹಿಂಗೆ ಗೊತ್ತಾ ಒಂದು ಇಚ್ಚಿ ಯಾನು ಜಾಸ್ತಿ ತೂಪುನು ಯೂಟ್ಯೂಬ್ಡು ಅವೇ ವೀಡಿಯೋಸ್ ಪೂರ ಯಾನಕಲ್ಲ ಟೆಕ್ದಕಲ್ಲ ಪೂರ ತೂದು ಪ್ಯಾಂಡ್ ಹಿಂಗೆ ಗೊತ್ತಾ ಒಂದು ಇಜ್ಜಿ ಪೂರ ತೂತುದು ಇಜ್ಜಿ ಶೋಭಾ ತೂಪೆ ಪೊನ್ನು ಪೊನ್ನು ದಾದ ಕಜ್ಜಿಪು ಸಾರು ಎಂಕ್ ಗೊತ್ತಿಜ್ಜಿ ಮಾರ್ರೆ ಪೊನ್ನು ಆದಾಯನಂದ ಬತ್ತದ ಬುಲಿ ಪುನಿ ಬಾ ಒಂಜಿ ಪೊನ್ನು ಓ ವಾಂಡಲ ಒಂಜಿ ಪೊನ್ನು ಕಂತ ಕೊರ್ಕ ಅನ್ನಗ ಓ ಆ ಪೊನ್ನುಲ್ಲ ಇಜ್ಜಿ ಇರ್ದ. ಓಕೆ ಪೊನ್ನು ಬೋಡ ಬೋಡಿಗೆ ಆಯ್ಕೊರ್ದಾಯನಂದ ಸೋಬ ದಾದ ಕಜ್ಜಿಪು ಚಿಕನ್ ಕೋಡೆದ ಎರಿಗದ ಎಂಕ್ ತರಕಾರಿ ಸಾಂಬಾರ್ ಅವದ ಆಲಕ್ಕೇನು వచ్చండి ಅಲಂಜಿ ಮುಟ ಅಯ್ಯಪ್ಪದೇ ಪ್ರಸಾದ ಬಂದ ಮುಟ್ಟದ ಆಲಜ್ಜಿ ತರಕಾರಿ ಎನ್ನ ಸ್ಟ್ರೈಕ್ ಬೂರ್ನೆ ಒಂಚೂರು ಸ್ಲೋ ಉಂಡು ಎಂಚಿನ ಅವು ಏಟ್ ಇಂಕ್ ಮೆಸೇಜ್ ಬೈದಿನ 90 days ಕ್ಲಿಯರ್ ಆಪುಂಡು ಪಂಡದು ಇಂಕ್ ಸಬ್ ಕೊರ್ಲೆ ಅವ ಪುಸತ್ ದಕುಲು ರಂಜು ಬಕ್ಕ ವನಿತಾ ಶೋಭಾ ದಯಾನಂದ್ ಅಣ್ಣಪೂರ್ಣಿಮಾ ಪಂಡ ಬಾನಿ ಚಾನಲ್ ಉಂಡು ಬಾನುವಿ ಐಟ್ ಸಬ್ ಮನ್ಪಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಏಕದಶಿನಿ ವೆಜ್ ಓ ಅಂದ ಏಕದಶಿಯ ಇನಿ ವೆಜ್ ಶೋಭಾ ಬಾನಿ ಶೋಭಾಗ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಲ್ಲ ಮನ್ಪಲ್ ಅಲ್ಲ ಚಾನಲ್ ಉಂಡು ಅಲ್ಲ ಮುಲ್ಪ ಈವ್ನಿಂಗ್ ಬರ್ಸ ಚಾನಲ್ ಇತ್ತಿನಕುಲು ಪೂರೇ ಇರ್ಲ ಶೋಭಡುಂಡು ಚಾನಲ್ ಶಿಪ್ಪದ ಜನ ತೋಜಿ ಬರು ಒಂದು ಬತ್ತಗೆ ಎಂಕುಲ ಸಪೋರ್ಟ್ ಮಲ್ಪಲೆ ಈ ವನಿತ ಈ ಪಾಡ್ದನ ಪುಕ್ಕಡೆ ಬರೋಡ್ಚವ ಒಂಜಿ ವೀಡಿಯೋ ಬುಡ್ಡಿನ ಮೋನೆ ತೋಜ್ಬಾವ್ ಜೈಂಕ್ ಎಂಕಲ ವನಿತ ಹೀರೋಯಿನ್ ಅವ ದಿಯೇ ಬರ್ವಾಲ್ ಯಾನ್ ಮಲ್ಪುಜಿ ಸಬ್ ಎಂಕ್ ಪೊನ್ನು ನಾಡು ಜೀರ್ ಹೆಂಗ್ ಗೊತ್ತಿರೋದೇನಂದು ಹೆಂಗ್ ಸಬ್ ಮಂದಿ ಜರ ಎಂಕ್ಲ ಗೊತ್ತುಂಡು ಐಕೆ ಎಂಕ್ ಸಬ್ ತೋಜೊಂದಿಜ್ಜಿ ವನಿತಕ್ಕ ರೆಡ್ ಸಬ್ಬು ಏನು ಸಬ್ಬು ಬಾನ್ವಿಗ ಸಬ್ ಮನ್ಪುಲ ಅಲ್ಲ ಸಬ್ ಕೊರ್ಪಲ್ ಬಾನ್ವಿ ಈ ಓಲ್ ಬಂತದೀನಿ ಕುಲ್ಲು ಪೊಕಡೆ ಜಿನದ ವನಿತ ಇತ್ತೆ ಪಾಡ್ಬೇಕಾರೆ ಪಾಡ್ದಿನ ಜನ ಮಧ್ಯಾಹ್ನ ಮುಟ್ಟ ನೆಟ್ಟೆ ಇಜ್ಜಿ ಅನ್ನ ಯಾ ಬೊಕ್ಕ ಪಾಡ್ನಿ ಮಧ್ಯಾಹ್ನ ಮುಜಂಟೆಗೆ ರಂಜು ಪ್ಲೀಸ್ ಹೆಂಗ್ ಹೆಲ್ಪ್ ಮಲ್ಬೋದಾ ಅಡಿಗೆ ರೆಡ್ ಸಬ್ ಬೇರೆಗೆ ಮಲ್ದೆ ಹೆಂಗ್ ಮಂದಿಜ ವನಿತ ಸಲಿಯನ್ ದಾದಾ ರಂಜು ಎಂಕ್ ಯೂಟ್ಯೂಬ್ ದ ಚಾನಲ್ ಪಾನರ್ ತೋಚ್ಪವಚ್ಚಿ ಮಂಡೆ ಬರ ಆಳಾತು ಯಾ ಮಲ್ಪುಜಿ ಮಲ್ಪಚ್ಚಿ ಪೊನ್ನುಲ ನಾಡ್ದು ಕೊರ್ಪುಜಿ ಯಾರು ಯಾನು ಮಲ್ದೆ ಅಕ್ಕ ಸಬ್ ಮಲ್ದಾರ ಓಕೆ ಬೊಕ್ಕ ಮಂದಿಜಿ ಬನ್ನಿ ಏರುಲೇರಿ ಟೆಕ್ ದಕ್ಕಲು ಇಂಕೊಂಚ ಹೆಲ್ಪ್ ಮನ್ಪಲಿ ದಾದನ ಆವದಜ್ಜಿ ಅದ ಆಕ್ಸೆಲ್ಸ್ ದಾದನ ಮನ್ಪೊಡಿಗೆ ಇಂಕ್ ಯಾನ್ ಐತ ವಿಷಯ ಫೋನ್ ಇಜ್ಜಿ ಮಾರೆ
ದಾದನ ದಿನ ದಿನ ಜಾಸ್ತಿ ಪೋಪುಡು ಓಡೆ ಪೋಪುಡು ಗೊತ್ತಿಜಿ ವೈಫೈ ಪಾಡ್ಲಿ ನೋ ಟೆನ್ಷನ್ ಎಂಕ್ಲೆ ವೈಫೈ ಪಾಡ್ರೆ ಬಾಡಿಗೆ ದಿಲ್ಲುಪ್ಪುನು ಬೀಲ ಪತ ಬೈಲಾಕನಿ ಪತ ಬೋಡವು ಮದಿ ಮ್ಯಾಪಿನ ಪೊನ್ನಾಗ ಸಬ್ ಮಲ್ಪೇರ್ ನಂಬರ್ ಕೊರ್ಪೆಯಾನು ನಿನ್ನ ನಂಬರ್ ಉಂಡು ವನಿತ ನಂಬರ್ ಬಾನ್ವಿ ನಂಬರ್ ಉಂಡು ಏರ ನಂಬರ್ ವಾಟ್ಸಪ್ ನೆನಪು ಟೆಕ್ 6 ಮಂತ್ ಕೊರ್ಪೇರಾ ಇಲ್ಲ 2ನೇ ಮಂತ್ ಪೈನ ವಾಟ್ಸಪ್ ಬಿಡು ಸೆಂಡ್ ಮಂತ್ ಬಿಡು ಅರೆ ಮೆಸೇಜ್ ಇಡ್ಕೇನುಲಿಯಾ ಟೆಕ್ದ ಅಂದರೆ ಮೆಸೇಜ್ ಇಡ್ಕೇನುಲಿಯಾ ಎನ್ನರ್ದು ಬೊಕ್ಕ ಮಸ್ತ್ ಡೌನ್ ಇತ್ತಿನಕುಲು ಮಾತ ಮಂತದ ಬುಡಿ ಇರ್ಗೊತ್ತು ನರೇಗ ಅಮೌಂಟ್ ಪಾಡುಡು ಅಂದ ಏತಾಪ ಎನ್ನ ಯಾನೆ ಮಲ್ದಿ ಅಂದ ಸೋಬ ವನಸಂಡ ಈಗ ಸಬ್ಸ್ಕ್ರೈಬರ್ ಗೈನ್ ಒಂದು ಏರ್ಲ ಹೆಲ್ಪ್ ಮಲ್ಪುಜೇರು ಅಂದ್ಯಾ ಸತ್ಯ ಏರ್ಲ ಮನ್ಪುಜೇರು ನಮ್ಮ ಮಕ್ಳೇ ಮನ್ಪುಜೇರು ನಾನು ಏರ್ಲ ದಯ ಪನ್ಪುನ್ಯಾನ್ ಎಂಕೆ ಏರಾಂಡ್ಲ ಒಂಜಿ ಕಂಪ್ಯೂಟರ್ ಗೊತ್ತಿತ್ತು ನಕುಲು ಏರಾಂಡ ತಿಕ್ಕುದು ಅದನ್ನ ಚಾನಲ್ ಮೊಬೈಲ್ ಅಂತ ತೋಚ್ಪದ್ವ ಯಾನ್ ಸುರುಟು ಅದು ಅದಾಳ ಮಿಸ್ಟೇಕ್ ಆದಿಪ್ಪು ಸೆಟ್ಟಿಂಗ್ ಮಂದಿನ ಪಂಡದು ಅಕ್ಕ ಇನಿ ಒಂಜಿಲ ಪೊನ್ನುಲ್ಲ ಬೈದು ಜೇರು ಜಕ್ಕ ಎನ್ನ ಲೈವ್ಗೂ ಬರ್ಪುಜುವಾಯಿ ಪೊನ್ನಿತ್ತಿನಡೆ ಮಾತ್ರ ಪೊಪ್ಪುನಾಯಿ ಇತ್ತೆ ಎರಿಗ್ಲ ವ್ಯೂಸ್ ಕಮ್ಮಿ ಪೂರ ಸ್ವಾರ್ಥಿ ನಕುಲು ಕರೆಕ್ಟ್ ಬನ್ವಿ ನಿಜ ಅಕಲ್ ತೂಪೇರು ಬಕ್ಕ ತೂಪು ಜೇರಿ ಎಲ್ಲ ಎನ್ನ ಚಾನೆಲ್ ವೆರಿಫಿಕೇಶನ್ ಆತಲು ఏ రంజు ఛానల్ యూట్యూబ్ ఛానల్ ఉండా 5 పేమెంట్ డబ్బులు ఇస్తే 4K ఇప్పొచ్చు బై బై యాన్ ఇదేకి హెల్ప్ ಮಾಡ್ತೆ ಚಾನಲ್ ఉండా యూట్యూబ్ ಚಾನಲ್ ఉండా ಪನ್ ದಯಾನಂದ್ ಪೊನ್ನು ಬರ್ಪುಂಡು ಅಗ್ಲೇನ ಕೆಲಸ ಮುಗಿನೇಟ ಮಾತ್ರ ಕರೆಕ್ಟ್ ಬನ್ನಿ ಕರೆಕ್ಟ್ ಅవి ಪ್ರತಿ ಒಂದು ವಿಷಯಡ್ಲ ತೂತಾನು ಅಕ್ಕಲ ಬೇಲೆ ಅನಿಟ ಮಾತ್ರ ಆಗ್ಬೇರು ಅಕ್ಕಲ ಬೇಲೆ ಆಗ್ಬೇಕಾಕುಲ ಎಂಕ್ಲೆ ಪಿರ ತಿರುಗು ತೂಪುಲ್ನ ಇಜ್ಜಿ ಗೆನ್ಪುಲ್ನ ಇಜ್ಜಿ ಇರಿನಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ವೆರಿಫಿಕೇಶನ್ ಮಂದಿಜಿ ದಾಲೇಜ್ ಅವೇರ್ನೆಸ್ ಲೋಡ್ ಬನ್ನತ ಎಂಕ್ ಪ್ರತಿ ಒಂಜಿಂದ ಒಂದಿಜ್ಜಿ ನಂಬರ್ ವೆರಿಫೈ ಮಲ್ದರ ನಂಬರ್ ಮಾತ ಆತ ನಾಂದೆ ಫಸ್ಟ್ ಆಯ ಮಂತಿನ ಅವೇನಾಯ್ತು ಏರ್ನೆ ಮುಟ್ಟೆರನೆ ಪೋಪು ಜನ ಚಾನಲ್ನೆ ಎಂಚ ಮಂತ್ ಕೊರ್ತೆ ಎಂಚನೆ ಉಂಡು ಗೊತ್ತಾ ನಾವೇನ್ ದಾದ ಮನ್ಪೋಡು ಎಂಚಿನ ಮನ್ಪೋಡು ಬಂದೆ ಮುಟ್ಟೆರನೆ ಗೊತ್ತಿ ಬೋತಿಲ್ಲ ಮುಟ್ಟಣ ಓಡಾಡಿ ಪೋಪುನ್ ಬಂಡದು ದಾದ ಪ್ರಾಬ್ಲಮ್ ಬಲ್ಲೆ ಇಂಕ ಅರ್ಥ ಅಪ್ಪುಜಿ ಎನ್ನ ಮೂಜಿ ಸಾರತ್ತ 127 ಸಬ್ಸ್ಕ್ರೈಬರ್ ಉಳ್ಳೇ ರಂಜು ಮಾನಿಟೈಸ್ ಆತಿಜಿ ಬೊಕ್ಕ ಚಾನೆಲ್ ವೆರಿಫಿಕೇಶನ್ ಮಲ್ಪೊಡು ಸುರುಕು ಚಾನೆಲ್ ವೆರಿಫಿಕೇಶನ್ ಆತನ ಇಜ್ಜಾದ ಹೆಂಗ್ ಗೊತ್ತಿಜಿ ಆ ಮಂದಿಜಿ ದಮ್ಮಟ ದಾಲ ಮಂದಿರ ಮುಟ್ಟರೆ ಪೋತಿಜಿ ಬಗ್ಗೋಯ್ತಿಟ್ಟ ಸ್ಟ್ರೈಕ್ ಬೂರ್ದು ಸ್ಟ್ರೈಕ್ ಬೂರ್ಡಲ್ಲ ಯಾನು ಇಮೇಲ್ ಇಟ್ಟು ಕಟಪುರ್ದು ಹೆಂಗ್ ಗೊತ್ತಿತ್ತಿನ ಆತ ಬೇತ ಚಾನೆಲ್ ತೂದು ಅಕಲ ಸಪೋರ್ಟ್ ಇರ್ತದೆ ಯಾನು ಅಕಲಿಗೆ ವೆರಿಫಿಕೇಶನ್ ಇಮೇಲ್ ಕಟಪುರ್ದೆ ಪಂಡ ರಿಕ್ವೆಸ್ಟ್ ಮಂದೆ ಅವು ರಿಮೂವ್ ಮನ್ಪೇರೆಗ್ ಅಂತ ಅಕಲ ಅಕುಲ ಅವೇನು ರಿಜೆಕ್ಟ್ ಮಂದಿರು ಅದು ತಪ್ಪಾತ ಗೊತ್ತು ರಿಜೆಕ್ಟ್ ಮಂದಿರು ಅನ್ನ ಮಲ್ಲೇಜಿತ್ತು 70 ದಿನ ಉಂಡು ನಾನಲ್ಲ ಚಾನೆಲ್ ವೆರಿಫಿಕೇಶನ್ ಸುರುಕು DIG ಅಂಚ ಎಂಕ ಅವು ದಾದ ಬಂದು ಚಾನೆಲ್ ದಾದ ಬಂದು ಗೊತ್ತಾ ಒಂದಿಜ್ಜಿ ಅವು ಕೋಡೆ ಮಾತ್ರ ಎಂಕ್ ಪಂಡ ಜಾಸ್ತಿ ಜನ ಬರೋದಿತ್ತೆ ಅಷ್ಟು ಪದ್ದೆನ್ಮಕ್ಕೆ ಪದ್ರಾಟಿಕೆ ಲೈವ್ಗೆ ಶೋಭಾಯ ನೀನಿಜ್ಜವ ಬಕ ಬರ್ತೀರೇರು ಅಜ್ಜರ ಇಂಕ ಮನ್ಪೆರೆ ಗೊತ್ತಿತ್ತು ನಾನು ಈತ ಇಂಚೊಲ್ಲೆ ಆಯ್ತ ಬಗ್ಗೆ ಆಯ್ತ ಬಗ್ಗೆ ಗೊತ್ತಿಜ್ಜಿ ಇಂಕ ಸರಿ ಕಟ್ಟಿ ಆ ನೈತ ಬಗ್ಗೆ ಮಂಡೆ ಕೊರ್ರಲ್ಲೇ ಪೋಪ ಜಾನ್ ಬಕ್ಕ ನಡು ಇಡೀ ಏನು ತೂಪುಲ್ಲ ಇಜ್ಜಿ ಅವೇ ಏನ ಡೌನ್ ಆದಂದ ಅದನ್ನ ಹಿಂಗೆ ಮೆಸೇಜ್ ಬರೋದು ಇಮೇಲ್ದ ಸ್ಟ್ರೈಕ್ ಬತ್ತಂಡ ಚಾನೆಲ್ ಎಫೆಕ್ಟ್ ಆಪುಂಡಿಗೆ ಕೇಂದು ತುಲಿ ಇಜ್ಜಿ ಒಂಜಿ ಮೂಜಿ ಬರ್ರೆ ಬಲ್ಲಿ ಒಂಜಿ ಬೈದಿನ ಇಂಕ ಸ್ಟ್ರೈಕ್ ಆಂಡ ಇತ್ತೆ 69 ದಿನದ ಅದನುಂಡು ಐಟ ಇಂಕ ಇಮೇಲ್ ಬರೋದುಂಡಕಲ್ಲ ಇಂಚೆ ಇಂಚೆ ಚಾನೆಲ್ ಒಂದು ಅಂಡ ಗ್ರೋತ್ ಮಂತ್ ಒಂದು ಪೋಪ ಅಂದ್ ಬರೋದುಂಡು ದಾಲೊಂದು ಇಜ್ಜಿ ಎಫೆಕ್ಟ್ ಇಜ್ಜಿ ಇದು ಚಾನೆಲ್ ಲೈವ್ ಬರ್ಪುಂಡು ಪೂರ ಚತೊಂದರ ಇಜ್ಜಿ ಇಂಕ ಒಂಜಿ ಬತ್ರ ಅದಾಲ ಮೂಜಿ ಬರ್ರೆ ಬಲ್ಲಿ ಸ್ವಲ್ಪ ದಿನಟ್
ಮೂಜಿ ಸ್ಟ್ರೈಕ್ ಬರ್ರಬಲ್ಲಿ ಒಂಜೆಟ್ಟು ಮುಗಿದು ಪೋಂಡ ಓಕೆ ಅಕ್ಕ ಯಾನು ಬರ್ಬೇಕ ಸಪೋರ್ಟ್ ಮಲ್ಪುವೆ ಪೂರ ಸಪೋರ್ಟ್ ಮಲ್ಪಲಿ ಅಭಿಮಾನಿ ಬಳಗ ಅಮಾಸೆಗೆ ಪುನ್ನಮೆಗೆ ಬರ್ಪುನಕಲು ಅಂದ್ ಇಮೇಲ್ ಮೆಸೇಜ್ ಎಂಕ್ ಸೆಂಡ್ ಮಲ್ಪಲಿ ನಮ್ಮಲ್ಲಿ ಎಲ್ಲಿಯ ಚಾನಲ್ ಅಂದ್ಯಾ ದೀಪಕ್ పొన్ను దాನೆ ಸೋಬಕ್ಕ ಎಳೆ ಬರ್ಪೆ ಇನಿ ಪಾತೆಂಡ ಸರಿಯಾ ಒಂದು ಪಾರ್ಟಿ ನೀ ಒಟ್ಟುಗು ಪತ್ತು ಅಂದ ಭಯಂಕರ ಮಾರೆ ಎಂಕು ಗೊತ್ತುಜ್ಜಿ ಅಂದ ಚಾನಲ್ ಮತ್ತೆ ಹೋದೆ ಯಾನ್ ಎಂಚ ಇಮೇಲ್ ಮನ್ಪುನು ರಂಜು ಐ ಕ್ಯಾನ್ ಬನ್ನೇನು ಇನ್ಸ್ಟಾ ಬಲ್ಲ ಬಂಡದು ಇನ್ಸ್ಟಾಗು ಬತ್ತನ ಹೆಂಗ್ ಕೋರೋಲಿ ಇದು ಹೆಂಗ್ ಇಂಚನೆಟ್ ಕೊಡ್ರೆ ಆಪು ಜಂಕ್ ಎನ್ನ ಫಸ್ಟ್ ಚಾನಲ್ಗೆ ಒಂಜಿ ಕಮೆಂಟ್ ಬಂತು ಬಿಡು ನನ್ನ ಬರೋಡ್ಚಿ ಎಂಕಿನ ಲೈವ್ ಪಾರ್ಟಿ ತಗೊಳು ಓಕೆ ಓಕೆ ಬಾನ್ವಿ ಲೈವ್ ಬರ್ಪೆ ಏ ಬಾನ್ವಿ ಕೊರಿಯರ ಶೋಭಾ ಸಬ್ಸ್ಕ್ರೈಬ್ ಮನ್ಪಲ್ పొన్నులు బయట ತುಂಬ ಬೇಜಾರು ಮಾಡ್ತು ದಾದಿ ಬೋದಿರಲ್ಲ ದಾದ ಸೋಬಕ್ಕ ಇಂಚ ಪಾತಿರುನು ಎಂಕಲ್ಲಿಲ್ಲ ಕಂಪ್ಯೂಟರ್ ತಗೊಳ್ಳಿ ಇತ್ತಿನಲ್ಲ ಆಕಿಲು ಮಾತಾಗೇನು ಪೂಜೆ ಆಗ್ಲಿ ಪೂರ ಗೊತ್ತಿರ್ತದಲ್ಲ ಯಾರ ಮ್ಯಾರೇಜ್ದ ದೀಪು ಮ್ಯಾರೇಜ್ದ ಶಾರ್ಟ್ ವೀಡಿಯೋ ತುಯಾರಗೆ ಇಜ ಇಂಚನ ಎನ್ನ ಚಾನಲ್ ಯಾಪನೆ ಗ್ರೋ ಅದು ಮಾನಿಟೈಸ್ ಆತನ ಇಜ್ಜ ಏರಿ ಗೊತ್ತು ಆದಿಪ್ಪೋದು ಅದನ್ನ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಅದು ಆ್ಯಡ್ಸೆನ್ಸ್ ಕ್ರಿಯೇಟ್ ಮನ್ಪುಡಿಗೆ ಐ ಡಿ ಗೊತ್ತು ಜಿಸಿಸ್ ಏರ್ನ ಐ ಡಿ ಗೊತ್ತಿಜ್ಜಿ ಏರ್ನ ಐ ಡಿ ಗೊತ್ತಿಜ್ಜಿ ಯೂಟ್ಯೂಬ್ ಚಾನಲ್ ಉಂಡಾ ಅಕ್ಕ ಮನಸ್ಸು ಬರ್ತಾರೆ ಜಿ ಸೋಬದ ತೆಲ್ಪುನಿಯಾ ಭಾರತಕ್ಕ ನೆರ್ಪು ನೀರು ಯಾರಿಗೆ ಕಮೆಂಟ್ಸ್ ಪಾಡುಜಿಗೆ ಅಂದ ಕಮೆಂಟ್ಸೇ ಪಾಡುಜ ಎನ್ನ ಕುಡ್ಲ ಬಿರ್ವಾಸ್ ಕುಡ್ಲ ಬಿರ್ವಾಸ್ ನುವೆ ಚಾನಲ್ ಅವೇ సింబల్ నెట్ సింబల్ ఉండండి అవి లైట్ టేపు ఏర్పండి శోభా వనిత నీకేన్న కమెంట్స్ తోజుండ ఇజ్జా వనిత కమెంట్ తోజుండ ఇజ్జా అన్న బా ವನಿತಕ್ಕ ಬಯ್ಯಗ್ ಬರ್ಸ ಜೋರ್ ಬರ್ಸ ಬರಡಚ್ಚಿ ಆರು ಬಾನಿಲ ಪಂಡಿಜೀರ ದಾದ ಬಂಡದು ರಾತ್ರಿ ಅಂಡತೆ ಅಂಚ ಕಮೆಂಟ್ಸ್ ತೋಜಿ ಜಾಂದತೆ ಬರ್ಸಂಡ ಸರಿಯಾನು 10 ಗಂಟೆ ಬರ್ಪೆ ಆವಾವ್ ഞാൻ പോപ്പെ 10 ಗಂಟೆ ಡ್ಯಾನ್ಸ್ ಆವಂದುಂಡು ತೂಪೆ 10 ಗಂಟೆಗೆ ಇಂಕುಲ್ ಮಾತ ಪೋಪ ನಾನು 1:45 ಪೋಪೆ 10 5 ನಿಮಿಷಪ್ಪನ ಪೋಪೆ ಒಂಜಿ ಗಳಿಗೆ ಉಂಟ ಓಕೆ ಐ ಟ್ರೈ ಟು ಸಾಲ್ವ್ ಯುವರ್ ಪ್ರಾಬ್ಲಮ್ ಆ್ಯಂಡ್ ಗುಡ್ ನೈಟ್ ಸಲ್ಮೇಲು ಥ್ಯಾಂಕ್ ಯು ಅಂಜು ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಪಾಡ್ಲ ಮಾರ ನಿನ್ನ ಯೂಟ್ಯೂಬ್ ಉಂಡ ಇಜ್ಜ ಅಂದು ಗೊತ್ತು ಜಂಕ್
బాన్లా పండేరు ఇక్కడ तुझे ಶಾರ್ಟ್ ಕಮೆಂಟ್ಸ್ಗಳು ಆಂಡ ವನಿತಾ ತೋಜುಲತ ಬಾಯ್ ರೂಮ್ಗೆ ಹೋದು ಲೈವ್ಗೆ ಬರ್ಬೇಕು ಓಕೆ ಓಕೆ ಒಕ್ಕಡೆ ಶಿಪ್ಪದವ ದಾನ್ಸಿ ಬಾಯ್ ಭಾರತಕ್ಕ ವನಿತಕ್ಕ ರಂಜನ್ನ ಲವ್ ಯು ಸೋಬಕ್ಕ ಲಾಸ್ಟ್ ಗಾಲಿ ಗೊತ್ತಿಲ್ಲ ಬೋಂಡ್ ಗತಿ ಭಯಂಕರ ಬಾಯಿಗೆ ಅತ್ತ ವನಿತಾ ನಿಕ್ಕೆನ್ನ ಶಾರ್ಟ್ಸ್ದ ಕಮೆಂಟ್ ತೋಜುಂಡ ಇಜ್ಜ ಎಂಗಾಲ ಹಾರ್ಟ್ ಸಿಂಬಲ್ ಕಡುಪುರಂದು ಇಪ್ಪದು ವನಿತಾ ಇನಿ ವನಸಿಗು ದೇವಸ್ಥಾನಗು ವನಸಿಗು ಪೋಪ್ ಓಕೆ ಓಕೆ ಅಡ್ಡಾಡ್ ಇತ್ತೆ ಸಾದಿದು ಇಲ್ಲ ಮಾರ್ಗೋಡು ಮಾರ್ಗಲೇ ನಿಕ್ಕು ಪೋ ಮಾರ ಅವರ ಯಾನ್ ತಮಸೆ ಬಂತಿ ನಡು ಊಟಕ್ಕೂ ಮಾರ್ಗದ ಮಾರ್ಗ ನಡುಡ್ಕೊಲ್ವನ ಈ ತೋಜುನಿಗೆ ನಿಕ್ಕೆ ತೋಜುರದ వాళ్ళ ಶೋಭಕ್ಕೆ ತೋಜುನ ಹೆಜ್ಜಿಗೆ ಅವಸ್ಥೆನೆ ಎಂದ ಕಮೆಂಟ್ ತೋಜ್ಜಿಗೆ ಜಾಕ್ ಫ್ರೂಟ್ ಅಪ್ಪಳ ಕೂಡ ಬಚ್ಚಿ ತಿನ್ನು ಶಾಪರ್ ಯಾನ್ ತೂಪೆ ಬಾನ್ವಿಲ ಪಂಡಿರ್ ಕಮೆನ್ಸ್ ಮಲ್ಪೆರೆ ಆಪುಜಿಂದು ಕೋಡೆ ಪನ್ಯರತಿ ಅಂಚಾಪನ ಗೋಸ್ಕರ ಕುಲ್ಲು ಋತ ದೇವಸ್ಥಾನದ ಎದುರುಗುಲು ಋತ ಮನ್ಪುಡು ಅಮ್ಮ ಎಲ್ಲ ಯಾನ್ ಮ್ಯಾಗಿಗೆ ತೆತ್ತಿಬಾರ್ದು ಅನ್ಕೊಂಡು ಕೂಲ್ ವೆದರ್ ದೇವಸ್ಥಾನ ನೋಡು ಬೇಜಾರಾಯಿತು ಯಾನೆಲ್ಲ ಮ್ಯಾಗಿ ತೆತ್ತಿಬಾರ್ದು ತಿನ್ಪ పొన్నులేని తూనగా ఫ్యామిలీ పూర తూనగా దాదాపుడు ఆసేపుడా ಉಪವಾಸ ಮಲ್ಪ ಋತ ಬತ್ತು ಹೌದಲ್ಲ ಆಯ್ತಲ್ಲಿತ್ತು ಆಯ್ತಲ್ಲಿತ್ತು ಬಾ top ganito. Ako sila top ganito. David kurpu ponu. ఏది మంది ఇగంతు మీది మరల కాతున్నారు కాసి తమ్మనది ಬಿಳಿಪುರ್ಚಿ ಒಂಚೂರು ಸಾರು ಮೈದೊಡ್ಮ ಎಲ್ಲ ತಿಂದ್ರೆ ಮ್ಯಾಗ ಕಟ್ಟಿ ಒಂದು ಕನ ಉಂಟಲ್ಲ ಕಾಯಿ ಎರಡು ಕಾಸು ಕಂತ್ರಿ ಕಿತ್ತಿ ಬಾರ ಪಕ್ಕದಾಗ ತಿಂತೀವಿ ಬಚ್ಚಿ ಕಾಣಲಿತ್ತು ಸಾಕ ఉండత తెత్తి మంది ಋತಪತ್ತಂಡಾದ ಪ್ರಯೋಜನ ಇಜ್ಜಿ ಯಾನು ಮಾರ್ಗೊಡ್ಕುಲ್ದೀನಿ ಇಷ್ಟ ರಂಜಿನಾರ್
ఏ అందుದ ನಂದು ಇನ್ಸ್ಟಾಗ ಪೋಲ ಇನ್ಸ್ಟಾಡ್ ಎಡ್ಡೆ ಪೊನ್ನುಲ್ ತಿಕ್ವೇರು ಯಾನಿನಿ ಕರೆನ್ಸಿ ಪಾಡುಜಿ ಬಂದಿತ್ತೆ ವನಿತ ಉಪ್ಪಡು ಯಾನಂತ ಅಂಜೇನೆ ಅಂತೆ ಫ್ರೀ ಅದು ಉಪ್ಪುಗ ಬಂದು ಮೈಂಡ್ ತರೆ ಬೆಚ್ಚಾಪು ಉಪ್ಪುಗ ಬಂಡದು ಎನ್ನದಿತ್ತೆ ಲೈವ್ ಎಲ್ಲೇ ಬರ್ಕ ಬಂದು ಆಂಡಲ ಬಕ್ಕಲ ಬತ್ತಿ ಮಂಡಪುರ ಬಾಲ್ವಿನ ಮೌಂಟೇನ್ಸ್ ಆಯ್ತು ನೈಟ್ ಒಂದು ಸೂಪರ್ ಕಾದ ಮೂರುಂಡು ಆಯ್ತು ಎತ್ತಿ ಹೊಡಿದೀವಿ ಎಲ್ಲ ತೆತ್ತಿದ್ದೀನಿ ಜಿ కొంచెం పక్కన పరకు మనసులో ఏర్పు ഞാൻ പത്ത് പയ്യൻ തെറ്റിണ്ടായില്ല കാല പറഞ്ഞ മോ തെറ്റി തിണ്ട ജി തെറ്റി ജാഗ് തിണ്ട ನಾನು ಎಲ್ಲಂಜಿ ಬರ್ಪೇನು ಎಲ್ಲ ಬರ್ಪೇರ ಕುಲು ಸ್ವಾಮಿನ ಕುಲ್ಪುರ ಯಾ ಮೂಲ್ ಕುಲ್ವೆಯ ಅವಳ ಒಂದು ಜಿಂಕ್ ನನಗೆ ಗೊತ್ತು ಹಿಂಗೆ ಕೈಕ್ ಹೊರಗದು ಕುಲ್ಲು ಕಾಂತತ್ತಿ ಅಕ್ಕ ಇನ್ಸ್ಟಾಡ್ పొర్లుదా పొన్నులు ఉప్పుని ఇంకా వందు అంచన పొర్లు ఇచ్చానాయి మది మ్యాయి ఒక్క మస్తు టెన్షన్ ఆపుండు దయానంద్ ಅವು ಪೂರಾ ಸಿಂಗಲ್ ಲೈಫ್ ಬೆಸ್ಟ್ಗೆ ಶೋಭನ ಸ್ಟೇಷನ್ ಗೋರಂದಿಲ್ಲ ಸಿಂಗಲ್ ಹಾಂ ಶೋಭಾ ಹೌದು ಒಂಜ ರಾಮಾಚಾರ್ಯ ಅವಳು ಇಜ್ಜಿಂಡ ಬ್ರಹ್ಮಚಾರ್ಯ ಅವಳು ಓವ ಅಪರ್ ರಾಮಾಚಾರ್ಯ ಬ್ರಹ್ಮಚಾರ್ಯ ಬ್ರಹ್ಮ ರಕ್ಕಸಾಪನ ಅದೇನೆಯ ಮಂಡಪುರ ತೂಲಗೆ ಹತ್ತಿದ್ದು ಸಾವು ಒಂಜ ರಾಮಚಾರಿ ಇನ್ನು ಏರ್ಲು ಇಜ್ಜರು ಸೋಬ ಬುರ್ಚ ಅಂದದ ಅವು ಪೂರ ಕಾಸ್ತ ನಿಂತು ಪೇರು ಹೆಂಗೆ ಡೌಟು ದಯಾನಂದ್ ಪೊರ್ಲಿಜ್ಜರ ಅಂದು ದಯಾನಂದ್ ಪೊರ್ಲಿಜ್ಜರ ಯಾನು ಮಧ್ಯಾಹ್ನ ಊಟ ಇಲ್ಲಡೆ ಇತ್ತು ಮೊಬೈಲ್ ಬಾರಿಕ ದಕ್ಕಿನಿ ದೀನಿ ಬ್ರಹ್ಮ ರಕ್ಕಸೆ ನೆಟ್ ಪಾಟಿಜ್ಜಿ ಯಾನು ಮೊಬೈಲ್ ಬಾರಿಕ ದೀನಿ ಅನ್ನ ಬೇಲಮಂತ ಅಂತ ಕಣ್ಣುದಿಲ್ಲ ಕೆಂಪೈನಿ ಬರಿಕ್ ಇಲ್ಲಡ ಬೇಲೆಮಂತ ಅಂಚೆನೆ ಎತ್ತಿ ಮೂಜಿ ಗಂಟೆ ಸುರತ್ಕಲ್ ಪೋಯರೆತ್ತೆ ನಿಂಗೆ ಅಂಚ ಯಾನ್ ಪೋಯ ಸುರತ್ಕಲ್ ಬೊಕ ಪೋದು ಕಾಸಿಜ್ಜಾನ್ ಮಗಳಕ್ಕೆ ಎನ್ನಿ ಹೆಂಗೊಂಜಿ ರಿಚಾರ್ಜ್ ಪಾಡ ಕೊರ್ಲ ಮಾರ ಅಂದು ಬೊಕ ಕೊರಿಯಲ್ ದುನಿತುದು ಅರಂಜಿ ಕೊರ್ಪೆ ಬಂಡೆ ಏನ್ ನಡೀಪಿ ಹೆಂಗ್ ಮದಿಮೆ ಇಜ್ಜಕ್ಕ ಬ್ರಹ್ಮರಕ್ಕ ಸೇಪಿನಿ ಅಂದ ಬಾ ಶೋಭಾ ಏತ್ ಜನ ಉಳ್ಳೇರು ತುಲಗೆ ಎಡ್ಡೆ ಜನ ಆತ ಏರ್ಲೆಜ್ಜೆ ಅಂದ್ರ ಅಡ್ಡಿ ಇತ್ತೆ ಮೂಜಿ ಏಪ ಕಣ್ಣಲಂಕದಲ್ಲಿ ಅನ್ನ ಅಳವೇನೆ
ದಿಯಾ ಮತ್ತೆ ಬರ ಎಲ್ಲಿ ಅಲ್ಲಿ ಸಬ್ಸ್ಕ್ರೈಬ್ ಮಂದಿಜಲ್ಲವ ದಿಯಾ ಎನ್ನ ಚಾನಲ್ಗೆ ತರ ಕುತ್ತು ಐಕೆ ಕಿಕ್ಕಿಲ್ದಕ್ಕೆ ದೀಪಿ ಅಂದ ದಿಯಾ दादा तुम आज शो कुल्ले मार रहे हैं ఆయన డీపీకి సరిగా తోచింది दिया सब माल दीजिए ಹೊಸ ಚಾನಲ್ ಬೈದಲು ಸಬ್ ಇಜ್ಜಿ ಇನಿಜ್ಜೇರು ഞാൻ പനവന്ത് എത്തെ మనపుల అందు ఒక దాదే పొన్నులు కాస్త దాయబోడు మళ్ళా వెళ్ళబోడు ఎడ్డ జాబ్ బోడు కారిడు తిరగబోడు ఒక్క కాసు ఖర్చు మలుపునాయే బోడు పనిపేరు యానత్తు మలిపేరే సాతేచి ಅಂದು ಮನ್ಪರ್ಚಿ ಕುಲ್ಲು ಪೊನ್ನು ಬತ್ತನ ಬರಾಡು ಇಜ್ಜಿನ ಮನ್ಪಂದೆ ಕುಲ್ಲು ಓ ಪೊನ್ನುಲ ಬರ್ಚಿ ನಿಕ್ಕೆ ದೈನಂದು ಗೋ ಪೊನ್ನುಲ ಬರ್ಚಿ ಮನ್ಪಂದೆ ಕುಲ್ಲು ಮಂಡ ಗುತ್ತುಲು ಇಂಕ್ ಮಂಡ ಗುತ್ತುಲು ಶೋಭಾ ಬ್ಲಾಗ್ ಮನ್ಪು ಏ ಅಂದ್ಯ ಶೋಭಾ ಸತ್ಯ ಇಲ್ಲಡಕುಲ್ಲೊಂದು ಮನ್ಪು ಬಾಲ್ಯದ ಮಾತ ತೋಜಪ್ಪ ಈ ಪಾತೆರ್ನ ಬಾಲ್ಯದ ಬ್ರ ಧೈರ್ಯ ಯೂಟ್ಯೂಬ್ ಚಾನಲ್ ಮನ್ಪುಲೆ ನಿಕ್ಕು ಪೊನ್ನು ಬರ್ಪುಂಡು ಅಪ್ಪಗ ಲೈವ್ ಮನ್ಪುಲ ಬರ್ಪುಂಡು ಏನು ಮಲ್ಪಜಿ ಮಲ್ಪ ಬಾರ ಒಂದು ಲಾಗ್ ಮನ್ಪು ಪೊನ್ನುಲು ಪೂರ ತೂಪೇರು ಬ್ಯಾಟ್ರಿ ವಾಟ್ರಿ ಈಟುತ್ತ ಸರಿ ಅದು ಸಪೋರ್ಟ್ ಮೆಸೇಜ್ ಪಾಡೆ ಅಂದು ಸಪೋರ್ಟ್ ಮೆಸೇಜ್ ಪಾಡೋದ ಅಪ್ಪಾಗ ಲೈಕ್ ಬರ್ತೀನಿ ಉಂಡಾರಾ ನೋ ವೇ ಚಾನ್ಸ್ ಇಲ್ಲ ಡಯಟಿಂಗ್ ಇಡಲ್ಲ ಯಾನಾಂಡ ಬಬ್ಬಿನಾಳ ದಿಂಚಿ ಬೇಲೆ ಜಾಯಿನ್ ನನ್ನ ಕಾಂಡ ಏಲರೇಕು ಅಲ್ಪ ಒಪ್ಪೋಡು ಏಲರೇಕು ಅವಳು ಒಪ್ಪೋಡು ಐನಂಟೆ ಬಿಡ್ಪೇರು ಹಾಸ್ಪಿಟಲ್ ಅಲ್ಪ ಏರ ಫ್ರೆಂಡ್ಸ್ ನಕಲಿತ್ತು ಅಲ್ಪಲ ಮೆಲ್ಲ ಉನ್ನ ಗೊಂಜ ಅಡಿಗೆ ಶಾರ್ಟ್ ಬೇಲೆ ಓಲು ದಾದ ಬಂಡದು ಅಡೆ ಪೊಯ್ಬೇಕಪ್ಪ ಅಂತ ಪಾಡ್ಯಾರಾ ಜಸ್ಟ್ ವೆಯ್ಟ್ ನ್ಯೂ ಫಾಲೋವರಾ ಮೋಟಿವ್ ನಾವು ನೈಸ್ ಅನ್ನಪೂರ್ಣ ಓಕೆ ರಿಯಾ ಬಕಮನ್ ತೂಪ್ಯಾನ್ కొంచెం దాదా మాత మలిపోడు ఉంది పందుకోర్ల మారే ఈ పండ నమ్మయ్య ఎన్న మగికు ఆ మొబైల్ ఉండు మూడు ల్యాప్టాప్ ఉండు ఒక ఫోటోగ్రఫీ ಗ್ರಾಫಿಕ್ ಡಿಸೈನರ್ ಫೋಟೋಶೂಟ್ ಅವಡು ಗ್ರಾಫಿಕ್ ದಾದ ಮನ್ಪುಂಡಲ್ಲ ಪೂರ ಮನ್ಪೆ ಎಂಚಿನ ವಿಡಿಯೋ ಎಡಿಟಿಂಗ್ ಪೂರ ಮನ್ಪೆ ಎನ್ನ ಚಾನಲ್ ಮಂತ್ ಕೊರ್ಪ ನಗೀರ್ ಮನ್ಪಂದಗುಲ್ಲ ಈರ್ ಮನ್ಪಂದಗುಲ್ಲ ಮನ್ಪೆ ಅವೇನು ತೂಪುನಿಚ್ಚಿ ಮಾರೇ పజ్జిగుదాదు వర్క్ అయితే సిస్టమ్ వర్క్ పోందిలే నైట్ వేళ డే వర్క్ చెప్పే ఇంక పొన్ను సహజ ರಂಜ್ ಪಂಡನಂಬ ಅಂಚಿನ ಬೇಲೆ ಮನ್ಪುನಾಯ್ ಆಂಡಲ ಆಯ್ ಮಂತದ ಆಯ್ಗು ಎನ್ನ ಪೂರ ತೂಲಿ ನೆಟ್ ಪೂರ ಲ್ಯಾಪ್ಟಾಪ್ ಪೂರ ಪಾರ್ದೀತೆ ಚೆನ್ನಾಗಿ ಯಾ ಪಂಡ ಲ್ಯಾಪ್ಟಾಪ್ ಒಂಜಿ ಆಯ್ತಾ ಕುದು ಪಂಡು ಮಾರ ಅವೇನ್ ತುದೆ ಅನ್ನ ಲೈವ್ ಲ್ಯಾಪ್ಟಾಪ್ ಮನ್ಪೆನಾಗ ಚಾರ್ಜರ್ ಸರಿ ಇಜ್ಜಿಂದು ಪನ್ಪೆ ಯಾನ್ ದಾದ ಅಂದು ಪನ್ಪುನು ಹೆಂಗೆ ಕೊಂಚ ಬೇತ ಲ್ಯಾಪ್ಟಾಪ್ ಕೊರ್ತೆ ಅವು ಹಾಳಾಗ್ತದೆ ದಾದ್ರ ಒಂದು ಪೋತುಂಗೆ ಎಂಡ ಪನಗಲ್ಲ ಸರಿ ಮಂತ್ ಇರವೇನೆ ಯೂಸ್ ಮನ್ಪುಲೆ ಎಂದು ಒಂಜಿ ಗೈಡಿ ಮೊಬೈಲ್ ಹ್ಯಾಂಗ್ ಆಪುನಿ ಮೊಬೈಲ್ ತಗೊಂಡು ನಾನು ಬೇಲೆ ಪೋಯ್ಬೇಕ ದಿಪ್ಪೆ ಮಲ್ಲ ಮೊಬೈಲ್ ಎಡ್ಡೆ ಮೊಬೈಲ್ ದಿಪ್ಪೆ
ಬೇಲೆ ಪೋಪೆ ವನಿತ ನೆಕ್ಸ್ಟ್ ವೀಕ್ ಪೋಪೆ ಎಲ್ಲ ಗೊತ್ತಾಪುನು ಎಲ್ಲ ಗೊತ್ತ ನೆಲಂಚಿ ಪಾತೆರೆಲ್ಲ ಎಪ್ಪೇರು ಅದಕ್ಕೆ ಪೋಪೆ ಬೇಲೆಗೆ ನಾನು ಕಾಂಡೆ ಪೋಂಡೆ 7 ಗಂಟೆಗೆ ಜಾಯಿನಿಗೆ ಯಾವ ಮೂಲ ಇಲ್ಲಾಡು ಆಜಿ 5 ಗಂಟೆ ಲಕ್ಕದು ಮುಪ್ಪು ಕಜ್ಪುರ ಮಂತದ ಅಮ್ಮ ಉಂಡತ ತಿಂಡಿ ಬರ ಮಂತ್ ಟಿಫಿನ್ ಬಾತ ನಮ್ಮ ಚೊಚ್ಚ ಒಬ್ಬ ಪೋಪಿನಿ 5 ಗಂಟೆ ಬರ್ಪೆ ಕಲ್ಪ ಒಂದು 2 ದಿನ ಆಕಲ ಪರಿಚಯ ಅದು ಕಲ್ಪಲ ಎನ್ನ ಒಂದು ಒಂಚೂರು ಮನ್ಪುಗ ಅಂಚ ಮಲ್ಪಡ್ ಪಂದುಲ್ಲ ಯಾವಾಗ ನೆಕ್ಕಿಯನ್ನು ಫೋಕಸ್ ಕೊಟ್ಟಿದ್ದೇನು ನೋ ಪ್ರಾಬ್ಲಮ್ ಟೇಕ್ ಇಟ್ ಈಸಿ ಅಂದ್ಯ ಪನ್ಪುನೇ ಇಜ್ಜೆ ಇಂಕಿ ದಾದ ಪನ್ಪೆ ಎಂದು ಗೊತ್ತಿಜ್ಜಿ ಬರ್ಪೆ ಚಾನಲ್ ಒಂಚಂಪನ ಬರ್ಪೆ ಹೊರ ಪನ್ಪೆ ಮೊಂಟೇಜ್ ಮನ್ಪೆ ಉಂತಲೆ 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 ಪನ್ನೊಂದಿತ್ತೆ ಅದಾಗ ಉಂತಲೆ ಮಾರ್ರೆ ಮಲ್ಪೆ ಮಾರ್ರೆ ಚೂರು ಉಂತಲೆ ಮಾರ ಇತ್ತೆ ಬೇಲೆ ಪೋಯಿ ನಾನು ಮನ್ಪರೆ ನಡಿಲ್ಲನ ಇಜ್ಜಿ ಜೆಪ್ಪುನು ಎಲ್ಲ ಲ್ಯಾಪ್ಟಾಪ್ ಮೂಲೆಂಡು ಲ್ಯಾಪ್ಟಾಪ್ ఆయన ల్యాప్టాప్ ఉంది అది ఇంక మంత్ కొరపు ఎందుకు ಗೊತ್ತಿಜ್ಜಿ ಲಂಚೇನ ವಾಯನನೇ ಹಿಡಿದ ಭತ್ತ ಮಂತ್ ಲಾಸ್ಟಿಗೆ ಕೊರಿಯೆ ಪತೊಲ್ಲೆ ಎಂದು ಅಬ್ಬಾ ದೇವರೇ ಇಂಚ ಮಾತು ಎಡಿಟ್ ಪುರ ಮನ್ಪೋಯಾನು ಇತ್ತೆ ಮಾತು ಕಲ್ದೈಟು ಆಯ್ಗ ಬಾಳಡು ಐಫೋನು ಸ್ಟಿಕ್ಕರು ಸೋಪು ಒಳ್ಳುಂಡು ಅವ ಐಫೋನ್ ದಕ್ಕಲ್ಲನಾ ಐಫೋನ್ ದಕ್ಕಲ್ಲ ಅಂತ ಅಂದವು ಅಂದ ಐಫೋನ್ ದಕ್ಕಲ್ಲ ಅಂತ ಅಂದು ಪೂರಾಲ ಉಂಡು ನೆಡೆ ఆయన ದಾವುಡು ಇಂದು ಸಂತ ಇಂಕ ಮೈಕಗೆ ఆయనే ಆರ್ಡ್ರ್ ಕೊಡ್ತೀನಿ ಮೈಕ್ ತಂದ್ರೆ ಇಂಕ ಯೂಟ್ಯೂಬ್ಗೆ ఆయనే ಆರ್ಡ್ರ್ ಕೊಡ್ತೀನಿ ಪೂರ ಮನ್ಪಿ ಪೂರ ಹೆಲ್ಪ್ ಮನ್ಪಿ ಬಾಯ್ಕ ಸಾರಿ ಆ್ಯಪಲ್ చెప్పును దాని ఇన్ని పొన్ను బర్పుజి ఎన్న ఛానల్కి పొన్ను బర్పుజి మారా ఇది ఐ టెన్షన్ మల్పును ఆంటీ నక్కుల అవా ఆంటీ అవా ಒಂಜೊಂಜಿ ವಿಡಿಯೋ ಎಡಿಟಿಂಗ್ ಮನ್ಪೆ ಚೋಕ್ ಮನ್ಪೆ ಗೊತ್ತುಂಡ ವಿಡಿಯೋ ಎಡಿಟಿಂಗ್ ಮನ್ಪೆ ಫೋಟೋಶೂಟ್ ಮನ್ಪೆ ಕಂಪ್ಯೂಟರ್ದು ದಾದ ಮಾತ ಬೋಡು ಕೆಲವೊಂಜಿ ವಿಡಿಯೋ ಪೂರ ಮನ್ಪೆ ಆಯ್ಕೆ ಬೋಡಿತ್ತೀನಿ ಅಕಲೆಗೆ ಮಾತ ಆಂಟಿದಾಗುಲ್ಲು ದಾಯ್ ಅತ್ ಪೊನ್ನು ತಿಕ್ಕುಜಿ ಆಂಟಿ ಅವ ಅಂದು ಫೋಟೋಶೂಟ್ ಆಯ್ನ ಡ್ರೀಮು పొన్ను బోడు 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 ఇంచ పంటిది పొన్నే బర్పుజి బర్పుడేజి పొన్ను ಆಂಟಿ ನಗಲಿ ಮದುವೆ ಆತುಂಡತೆ ಇತ್ತೆ ಪೂರ ಆಂಟಿ ನಗಲೇನೆ ತೂಪುನ್ ಮಾರೆ ಈ ದಾಯಿಗಿಂಚ ಮಲ್ಪುನು ಮದುವೆ ಅಂಡದಾನೆ నీకు ಹೊಂದಿಕೊಂಡರೆ ಒಂದು ಉಚಿತ ಒಂದು ನಿಮಿಷ ಯಾರಂಜಿ ಬೆರಿಕ್ ಬಲ ದಿಕ್ಕು ದೀಪ ಅಕ್ಕದಾದೆ సాపపాడు నీ చెప్పులే లెబలే పొన్ను వరపులు ఆరాంసే చెప్పులే జిరా హ్యాపీ
ರಾಮಣ ಲತ್ತ ಪೊನ್ನು ಬೋಡುಗೆ ಈಗ ಮನಸ್ಸು ಆಂಟಿ ಬರ್ಚಿ ಚೀ ಪಿ ಸಾ ದಾದ ಮನ್ಪನು ಒಂದೊಂದು ಬತ್ತಲು ಸಂಕ್ರಾಂತಿ ರಂಜು పొన్నుండా ఆంటీ నగులు ఆయగ దానందు కొంచెం పొన్ను పొడిగా దానందు కొంచెం పొన్ను ఇస్తున్న కొర్లే పొన్ను బరడు ఇటు దాదర బతిరియా తెత్తైడు బరేడు మిత్రుండోళ్ళు ಎಂಕುವ ಸಂಕ್ರಾಂತಿ ಬರಡು ಸಿಂಗಡೆ ಬರಡು ಎಂಕು ಪೊನ್ನು ಇಜ್ಜತೆ ಈತೆತ್ತುಲ ರಂಜಿಕೇನೊಂದುಲೇನಾ ಪೊನ್ನು ಬೋಡು ಬಂದು ಆಟ ಕಟ್ಟೊಂದುಲ್ಲನಾ ಇನ್ನೊಂದು ಜಿಲ್ಲೆ ತೀರ ಪೋಯಿನಿ ಶೋಭಾ ಆಯ್ಜು ಎಂಕ್ಲೆಗೋ ಮಧ್ಯಾಹ್ನ ಪೋಯಿನಿ ಆಯ್ಜು ಒಂಡ ಬೆಚ್ಚಾಂಡ್ ಪಿರಾನೆ ಬೆತ್ತ మస్తు టెన్షన్ అని ఇంకా ఆశ ఉండదు మణిపూచి ఉప్పాడు దాలాపు జాసింది ఇది ದೇವರಿಜ್ಜೇರಿ ಅಲ್ಲ ಇಜ್ಜೇರಿ ಅವು ಹೆಂಗೆ ತುಂಬೆ ಗೊತ್ತುಂಡು ದೇವರಿ ತರಿಂಚೋಲ್ಲನಾ ಅನ್ನ ದಾದ ಪ್ರಾಬ್ಲಮ್ ಇರೇನಾ ಅಲ್ಲ ರಂಜಿಕೇನೊಂದಿಲ್ಲ ದಾದ ಅಂದು ಪೂರ ಡೀಟೇಲ್ಸ್ ಬನ್ನು ಬೊಕ್ಕ ಪನ್ಪೆ ದಾದ ಅಂದು ಆಯ್ಗಿತ್ತೆ ಪೊನ್ನು ಬೋಡಿಗೆ ಮದುವೆ ಆವಡಿಗೆ ಆಯ್ ಫ್ಯಾಮಿಲಿ ದಕ್ಲಿ ಮತ್ತು ನಾಗ ಆಸೆ ಆಪುಂಡಿಗೆ ಬೊಕ್ಕ ಬೊಡಿದಿನ ಕೈ ಬತ್ತಂ ಪೋಡಿಗೆ ಬೊಡಿದಿನೊಟ್ಟು ದೇವಸ್ಥಾನ ಪೋಡಿಗೆ ಆಯ್ಗೆ ಏರ್ಲಿ ಇಜ್ಜೇರಿಗೆ ಪಾಪದ ಪೊನ್ನು ಬೋಡಿಗೆ ಎಡ್ಡೆ ಗುಣತ ಪೊನ್ನು ಬೋಡಿಗೆ ఆయన ಕೆಲವು ಆಫರ್ ಉಂಡು ಪೂರಗುಲು ಜೋಡಿ ಪೋನಾಗ ಬೇಜಾರಾಪುಲು నా ముంద మాడ అయ్యోంచి అంది నరమని ನನ್ನ ಡ್ರಿಂಕ್ ಮಲ್ಪನು పొన్నಗೋಸ್ಕರ ಸರಿ ಪಾರ್ದು ಟೈಟ್ ಅಲ್ಲ ರೋಡ್ ಬುರ್ಲ ಸರಿಯಾಪು ಶೋಭಲ ವನಿತಲ್ಲ ಪೋಯಿನ ಅಂದು ಮಣಿಪುನೆಜ್ಜಿ ಓ ಶೋಭ ವನಿತ ఈడ ఆంటీ బోడకేను వారు పొన్ను తిక్కించిన ఆంటీ అండలా అప్పుడు ಅನ್ನ ನಮ್ಮ ಪೂಜಾರಿ ಜಾತಿಲಿತ್ತೆ ಪೊನ್ನು ತಿಕ್ಕುಜಿ ಕತ್ತೇರು ಪೂಜಾರಿ ಜಾತಿಡು ಚೀಗೆ ಯಾರು ಗಡ್ಡ ಎಂಕ್ಲೇನು ಇಲ್ಲಾಗ ಪೋಲೆ ಪಂಡ ನಿನ್ನ ಇಲ್ಲಿ ಹೋಲು ಎಲ್ಲ ಪ್ಯಾಕ್ ಮನ್ಪೆ పొన్నుగు అర్జెంట్ మల్పర బల్లి యాన్ పూజారి కింగ్ ఆయన యాన్ వనిత నిల్ల పోపిన్
ಇಲ್ಲಿ ತಿಕ್ಕಿಜಾತ ಅಲ್ಲೆಲ್ಲ ಪೋಡಿಗೆ ಪೋಪೆ ಅವಳು ಗಿಡ ತೆರಡ ಅವಳು ಗಿಡ ತೆರಡ ಇಂಗ್ಲೇನ್ ಪೋಲೆ ಏರ್ ನಿಕುಲ್ ಬಂಡದು ಅವನಿತಾ ಎಂಚಿನಕ್ಕ ನಿಮ್ಮ ದಯ ಒಂದು ಮಾಡಿ తమాజయ పొన్నులుల్ల పూరా ఫిక్స్ మదిమే అండ్ ఇజ్జిన ఇజ్జి అక్క వేరిన పొన్నుల మలుపు మలుపు బెస్ట్ కరెక్ట్ బండ మలుపు ಹೋಗು ವಿಜಯಶಾಲಿ ಆಗಿಬಾ ಇಜ್ಜಿ ಮಾರ್ರೆ ಅಮ್ಮ ಮಾತ್ರ ಉಳ್ಳೇರು ಅಂದ ಅಮ್ಮ ಕೇಂಡೆರಡ నీకు లేరు ఒలుతు బత్తిని నీకు నేరు కడుపురు నేరు వాళ్ళు మళ్ళా పనిపాలి నాన్నల నీకు సీద బర్పు నేనా అందుకేండా ಎಲ್ಲ ಸಂಬಂಧ ದಕ್ಲೆ ಬರೋ ಒಟ್ಟು ಪಾಡಾಡು ಮುಲ್ ಪೂರ ಗಂಟೆ ಬೈದೇರಿ ಏರಿಂದ ಗೊತ್ತಿಜ್ಜಿ ಸೀದ ಬತ್ತದಿಲ್ಲ ಕುಲ್ಲಿನಿ ಹಾಕುಲುಂಡು ಬಂಡೇಡ ಅವಾಗ ಈಗ ದಾದ ಮನ್ಬುನು ಇಲ್ಲ ಆತಿಜಿ ಶೋಭಾ ಇನಿ ತೀಯರ ಪೋಯ ಆಯ್ಜ ಇದು ಹಿಂಗೋ ಲಾಸ್ಟ್ ಉಡಿಯಾ ಮಂಡಪುರ ಹಾಳಾತು ಏರ್ಗೆ ಎಂಕಿಲಿಗೆ ಮಾರಯ್ಯ ನಿಕ್ಕು ಪೊನ್ನನ ಮಂಡೆ ಬೆಚ್ಚ ಎಂಕಿಲ್ಲದ ಮಂಡೆ ಬೆಚ್ಚ ಸ್ಟೌತ ಬ್ಯಾರ ಅಂಡಲ್ಲ ಅವು ಲೌತ ಬ್ಯಾರ ಹತ್ತು ಮಾರ ಎನ್ನ ಆಧಾರ್ ಕಾರ್ಡು ID ಕಾರ್ಡು ಕರೆಕ್ಷನ್ ಕೊರ್ರಂಡು ಹಲೋ ಅಕ್ಕ ಇರೇನಾ ಒನಸಾಲ ಇಜ್ಜಿ ಆತಜಿ ಡೈಟಿಂಗ್ ಇಡಲ್ಲ ಫುಲ್ಲು ಡೈಟಿಂಗ್ ಒನಸು ಮನ್ಪುಜಿ ರಾತ್ರಿ ಗೊಂಜಿ ಕೊಡ್ತು ಒನಸು ಕಾಂಡ ಒಂದು ಲೈಟ್ ಫುಡ್ಡು ಬೊಕ್ಕ ದಾಲಜಿ ಮಧ್ಯಾಹ್ನ ಒಂತೆ ಒನಸು ಬಯ್ಯಕ್ಕೆ ದಾಲಜಿ ಒಂಚೂರು ಚಾಲ ಕಮ್ಮಿ ಮಂದೆ ಫುಲ್ ಪರ್ಪು ನಾನು ಅರ್ಧ ಕಪ್ ಮಂದೆ ನೈಟ್ ಒನಸು ಇಜ್ಜ ಒಂಜಿ ಪೊಡಿ ಉಂಡು ಅವೇನು ಮಿಕ್ಸ್ ಮಂತ್ ಪರ್ಪೆ ಅಂಚ ಮಸ್ತ್ ಸುಸ್ತಾವನು ಇಂಕ್ ಉಂಡೆ ಇಂಕ್ ಮರ್ಲ ಹತ್ತು ಆಸೆ ಪೂಜಾ ಅನ್ನಲೆ ಪಲ್ಲೆ ಬೇಜಾರ ಪೂಜಾ ಅನ್ನದು ಪಲ್ಲೆ ಜೋಡಿ ಆವಡು ಪಂದು ಅನ್ನದು ಆನಗೊಂಜಿ ಪೊನ್ನು ಜೋಡಿ ಉಂಡಿ ಓಲಾನಲು ಉಪ್ಪುಂದಾಯ ನಾನು ದೇವೇರು ಹನೆಟ್ ಬರೆದಿಪ್ಪೇರು ಒಂತೆ ಲೇಟ್ ಎಡ್ಡೆ ದಿಕ್ಕು ಟೆನ್ಷನ್ ಮಲ್ಪೊಡ್ಚಿ ಅಂಚ ಒಂತೆ ಸುಸ್ತು ತರತಿಗ್ಗುಲ ಕಾಪುಂಡು ಒನಸಿಜ್ಜಿ ಯಾ ನವ್ಯ ವನಿತಾ ಜೀನಿ ಸ್ಲಿಮ್ ಗೊತ್ತಡ ఏపాటి నుంచి కానుకోండి ఒక వాళ్ళ పండు దొంజి బత్తనే ఇంక జీని స్లిమ్ ಗೊತ್ತುಂಡ ಕೇಂಡನಾ ಅವೇನು ಕನ್ನ ಪದ ಕೋಡೆ ಕಂದಿನಿ ಕೋಡೆ ಬಯ್ಯ ಇನಿ ಕಾಂಡೆ ಪರ್ತೆ ಅವೆ ಒನಸದ ಹಾಲ ತಿನ್ರಜ್ಜಿ ರಾತ್ರಿಗೆ ಒನಸೆ ಇಜ್ಜಿ ಅವು ಒಂಜಿ ಮನ್ಪೆ ರಾತ್ರಿ ಹಿಡಿತೆ ಒಂತ ಕೊತ್ತಾಯಕ್ಕೆ ಬೆಚ್ಚದಿಡಿ ಕಲತ್ತದ ಮನ್ನಿಲಕ ಅವೇನು ಒಂಚೂರು ಬರ್ಪೆ ಮೊದಲು ಪಂದತ್ತು ಅಂಚೆನೆ ಕುಸಲ್ ಪಾತಿರುನು ಅಂದಂದು ದಯಾನಂದ ಕುಶಾಲು ರಂಜು ದಯಾನಂದನ ಕುಶಾಲ್ ಗಾತಿ ಅತ್ತಾಯ ಮರ್ಲು ಪಾತಿರು ನಂಚೆನೆ ಜಾಲಿ ಅಂಚ ಒಂಥರ ಥರ ತಿಗ್ಗುನು ತರಬೇನೆ ಅಪ್ಪಾ ಹೆಂಗೆ ಭಾರಿ ಒಂಜಿ ಹಠ ಉಂಡು ಅವೆಂದೆತ್ತ ನೋಡು ಗಾತಿ ಅತ್ತಕ್ಕ ಕುಶಾಲ್ ಗೊತ್ತಾಂಡ ಇಂಕ್ ನನ್ನ ಮನಸ್ಸಿನ ಬೇಜಾರನ್ನ ಪನ್ನಿ ಎಡ್ಡಣ್ಣ ಮನಸ್ಸಿನ ಬೇಜಾರು ಮಾತನ್ನ ಮಾಡ ಎಡಣ್ಣ ಪಣ್ಣೊಡುಗೆ ಚೂರು ಮಂತ್ ಬರ್ಪೆ ಕಾವಂದಿಚ್ಚಿ ಯಾನ ಮನಸ್ಸು ಬೇಜಾರು ಕಣ್ಣಾಗ ಮನಗುರುದು
కన్నగ మన్న మురుడు మణి మణి చూరుంతులంచేను ఓకే ఇష్ట వాళ్ళు ఈతానే కదా అక్కాయను ಒಂಜಿ ಪನ್ಪೆ ಪಲ್ನ ಅರೆಗ್ ದಾದಾ ಜಾಬ್ಗೆ ಎಲ್ಲೆ ಏರಿಗ್ ದಾದಾ ಜಾಬ್ ದಾದಾ ಪನ್ನದ ಏನಂದ ದಾದಾ ವಿಷಯ சொல்லுங்க ಶೋಭಾ ಜೀನಿ ಸ್ಲಿಮ್ ಐಟ್ ಫುಲ್ ಡಯಟ್ ಮಾಡ್ಬಿಡತ್ತ ಒಂಥರ ఇంచ గాలి పోయినాక ముచ్చు పెట్టినాము టైట్ పని ఉంటుంది ఇందాక జీనిస్లేము ಒಂಜಿ ಕೆಜಿ ಉಂಟು 1 ಮಂತ್ ಬರ್ಕೊಂಡು ಪಾತು ಮನೆಯಲ್ಲ ಕಬ್ಬುದಿಲ್ಲ ಜವನ ಸಿಜ್ಜಿ ಈಗ ಒಂಜಿ ಪ್ರೋಗ್ರಾಮ್ಗೆ ಪೋಪ ಎಜ್ಜಿಂಡ ದೇವಸ್ಥಾನಕ್ಕೆ ಪೋಪ ಚುರುಕು ಬಾಡ್ಗ ಚೂರುಪು ಬಾಡ್ದು
ಒಂಜಿ ಮದಿಮೆ ಆತನ ಎಡ್ಡೆ ಆತ ಎನ್ನುವ ಅತ್ತೆ ಎನ್ಲ ಪುಡಿ ತಿನ್ನೊಟ್ಟುಗು ಬೈವೆ ಎನ್ನುವೆ ಮನಸ್ಸರು ಅತ್ತೆ ಅಂದು ಎಂಚಿನ ಕುಡಿಕಲೆಗ್ ಮದಿಮೆ ಪುಡಿ ಕೊಂಚ ಪೂಜ ಕರೆಕ್ಟ್ ಡೈಲಿ ಒನಸಿಲ್ಲ ಅದು పోయినాడే దాదా అంచెల పోయింది యావక ముందు అది కొంటు కుదిందా అన్నడే కన్ను కాకుండా ఒక అయ్యప్పా దేవరే ನನ್ನ ಪಲ್ಲೆ ಇದನ್ನ ಕಮೆಂಟ್ ಉಂಡು ಅಂಜು ದಾಯ್ತ ಮಲ್ತೊಂದುಲ್ಲರಕ್ಕ ಯಾನ ಅಂತ ದೀದು ಮಂತೊಂದಿತ್ತೆ ಜೀನಿ ಸ್ಲಿಮ್ ಉಂಡಾತ ಅವೆನ್ಗೆ ತೋರೊಂದಿತ್ತೆ ಡೈಟಿಂಗ್ದ ದಾಯ್ತ ಮಂತ ಅವೇನೆ ಓದಿಯಾತ ಮೆರ್ನ ಓದಿಯ ಅಂದ ಏನಂದಿನ ಒಂಜಿ ತೂತೆ ಚೆಕ್ ಅಪ್ಪ ಮಸ್ತ್ ಬೇಜಾರು ಹಾಪುಂಡತಿ ಮನಸ್ಸಿಗೆ ದೇವರೇ ಬೈದ್ವೆ ಎಲ್ಲ ಅದೇ ಅಂದು ಇಂಚಿನ ಕರೆಕ್ಟ್ ಓಕೆ ಎನ್ನ ಕಮೆಂಟ್ ದ ಇಗ್ನೋರ್ ಮಲ್ಪರು ಒನ್ ಸಬ್ಸ್ಕ್ರೈಬರ್ ಡೌನ್ ಬಾಯ್ ಒರರ ಕಮೆಂಟ್ಸ್ ಅರೆಗು ಶೋ ಆಪುಜಿ ಅಂದು ಯಾನಲ್ಪ ಬೇಲೆ ಮಂತೊಂದಿತ್ತಾಯ್ತಾ ಅಕ್ಕ ಸುರುತ ಕಮೆಂಟ್ ಓದಿಯ ದಾಯೆ ಬೊರ್ಚಿ ದಯನಂದು ಮದಿಮೆ ಆಪುಂಡು ಮಾರೆ ರಂಜು ಯಾನು ಉಲೈಡು ಪಂಡತ ಯಾನೊಂಜಿ ಪೊಡಿ ಕಲತೊಂದು ಬರೊಂದಿತ್ತೆ ಅವೇನು ಮಂತೊಂದಿತ್ತಾಯ್ತ ಅಂಚ ಓದಾರಾಯ್ಚಿ ಇತ್ತೆ ಓದಿಯತ ಏನು ಪಂಡತ ಉಂತಲೆ ಯಾನು ಬನ್ಪೆ ಅಂದೆ ఏంటది దాయనంద మదిమెది విషయాన్ని బుర్దు బిడు మదిమెనే బొక్క వానగ దాల ఏజ్ 40 వాతి జత లైక్ మది మేపడు టెన్షన్ మనిపించి ಅವು ಅಕ್ಕ ವನಿತ ಅಕ್ಕ ನಗಲು ಆಶೀರ್ವಾದದ ಐಕ್ ದಾದ ಮನ್ಪಡು ಗೊತ್ತಿಲ್ಲ ಒಂತೆ ಮನ್ಪಡು ಕಾಪಡು ತಾಳ್ಮೆ ಬೋಡು ಲೈವ್ಡ್ ಮಾತ್ರ ಬುಲಿ ಪೋಡ್ಚಿ ಒಂತ ತಾಳ್ಮೆ ಬೋಡು ಮಾರೆ ಈ ಇಂಚೆನೆ ಮದಿಮೆ ಬೋಡು ಪೊನ್ನು ಬೋಡು ಮತ್ತೆ ಬತ್ತಿನ ಕುಲ್ ದಾದ ಪನ್ಪೇರು ಗೊತ್ತುಂಡ ಈ ಜನಕ್ಕೆ ದಾದ ಮಾರೆ ಎದದುಂಡಲ್ಲ ಪೊನ್ನು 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 ಪುದರ್ ಬೇತೇನೆ ಪನ್ಪೇರು ದಯನಂದು ಆಯ್ಕೆ ಪನ್ನಿ ಬುಡ್ದು ಬಿಡ್ಲ ಆ ಟಾಪಿಗೆ ಬಿಡ್ಸಿ ನಮಕ್ ಪಾತೇರ್ವೇನ ಅಪ್ಪಗ ಪಾತೇರ್ಗ 3 ದಿನದ ದಿಂಚಿ ಒಂಜಿ ವಾರ ದಿಂಚಿ ಲೈವ್ ಬರೋದಿಲ್ಲ ಪೊನ್ನು ಬೋಡು ಎನ್ನ ಲೈವ್ ಪೊನ್ನು ಬರ್ಪುಜೇರು పొన్నులు వస్తుండ లైవ్ కేండా దాదాపుడు కదా ఆ లైవ్ పోండా పొన్నుకేను మారయ్య ಅವಳು ಅಂಚೆ ಎಡ್ಡೆ ಅಪ್ಪುಜಿ ಜನಕುಲು ಮತ್ತು ಅಂಚ ಮನ್ ಪೇರು ಬುಡ್ದು ಬಿಡ್ಲ ಬನ್ನಗ ತಿಕ್ಕೊಂಡು ಪುನ್ನು ಐಕದಾಲ ಮಂಡೆ ಬೆಚ್ಚ ಮಲ್ಪೋರ್ಚಿ ನೋ ಟೆನ್ಷನ್ ತಾಳೆ ಎನ್ನೆರಿಚಿ ಮುರಣಿ ಅಕ್ಷಿತ್ ನೆರಿಯೆ ಅವು ಪೊನ್ನು ಜನಕ್ರೆಗ್ಲ ಬೇಜಾರು ಆಪುಂಡು ತೂತು ಇತ್ತೆ ತುಲ ರಂಜು ದಾದ ಪಂಡೆ ಎಂಚಿನ ಪೊನ್ನು ಪಂಡದ ನಮಗೆ ಚೀಪತ ನಮ್ಮ ಚೀಪಾಪ ನಮ್ಮ ಚೀಪಾಯರ ಬಲ್ಲಿ ಅವೇಕ್ ಶೋಭಕೋಟೆಯ ನೀರಿನ ಚಾನೆಲ್ ಉಂಡುಗೆ ರಂಜುನ ಯೂಟ್ಯೂಬ್ ಚಾನೆಲ್ ಉಂಡಾ ಆಯ್ ಬರ್ಪುಜೆ ಅಜ್ಜಿಲಾ ಇಜ್ಜಿ ಅಂದು
ಶೋಭಾಗ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು. 75 ಸಬ್ಸ್ಕ್ರೈಬರ್ ಆತಿತ್ತೆ ಅದ ಶೋಭಾ ಎನ್ನ ವನಿತ ಮಾತ ಕೊರ್ತ ಅಲ್ಲ ಬಾಲ್ಯದ ಶಾರ್ಟ್ ಮಾತ ಪಾತಿತ್ತು ಅಲ್ಲ ಅಲ್ಲ ಚಾನಲ್ ಶಾರ್ಟ್ ಪಾಡ್ದೆ ವ್ಲಾಗ್ ಮನ್ಪು ಶೋಭಾ ಉಮೇಶ್ ಗೌಡ ಉಮೇಶ್ ಗೌಡ ಕಲ್ಕೊಂಡೆ ಬರೋದಿಲ್ಲೇರು ಅವು ಸಬ್ಬ ತಿನ್ನನೇ ಗೊತ್ತಿಜ್ಜಿ ಥ್ಯಾಂಕ್ ಯು ಓಕೆ ನಾನು ಹಿರಿಯಗೆ ಸಪೋರ್ಟ್ ಮಲ್ಪೆ ಶೋಭಾ ಕೋಟೆ ಹೆಂಗೆ ಮಲ್ಪ ಜದ ಥ್ಯಾಂಕ್ ಯು ಹೆಂಗೆ ಮಲ್ಪ ಜದ ಕೋಪ ಅಂಚನೆ ಅಂದ ಅಲ್ಲತ್ ಮಾರೆ ಯಾರು ಪೊಟ್ಟ ಹಿರಿಯಗೆ ಸಪೋರ್ಟ್ ಮಲ್ಪೇಕ ಲೈಕ್ ಕೇಂಡರುಂಡ ಕೊರ್ತಿನ ಪಿರದೆಪ್ಪೆ ಯಾನ್ ಕೇನುಜಿ ಬಿಲ್ಕುಲ್ ಕೇನುಜಿ ಲೈಕ್ ಕೊರ್ಪು ಕೇನುಜಿ ಇದಕ್ಕೆ ಸಬ್ ಮಲ್ದಿರತ ಅಂದು ಸೋಬಕ್ಕ ಲೈವ್ ಮಲ್ಪುಜಾರೆ ನೀವು ಉಮೇಶ್ ಗೌಡ ಶೋಭಾ ಕೋಟೆ ನನಗೆ ಸಬ್ಸ್ಕ್ರೈಬ್ ಅಲ್ಲ ಮನ್ಪಲೆ ಅಲ್ಲ ಪಿರ ಮನ್ಪೊಲಿರಿ ಶೋಭಾ ಕೋಟ್ಯಾನ್ ನನ್ನ ಹೆಸರು ಬತ್ತಿನ ಕಳ್ಳ ಸಬ್ ಮಾಡಿ ಚಾನಲ್ಗೆ ಸಬ್ ಮಾಡಿ ಲೈಕ್ ಕೊಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಶೋಭನ ಸ್ಟಾರ್ಟ್ ಹಾಕೊಂಡು ಯೂಟ್ಯೂಬ್ ಚಾನಲ್ ಲೈವ್ ಮಾತೆಜ್ಜಿ 33 ಪಾದಯಾತ್ರೆ ಹೋದಿದ್ದೆ ದೂರ ಹೋದಿನಿ 33 ಕಿಲೋಮೀಟರ್ ಪಾದಯಾತ್ರೆ ಹೋದಿತ್ತಾರಾ ಓ ದೂರ ಒಲ್ಪೆಯೇ ಎಂಕ್ ಪೂರಗುಲ್ಲ ಹೊತ್ತು ಎಡ್ಡೆ ಶಾರ್ಟ್ ವಿಡಿಯೋ ಮಲ್ಪಲಿ ಅವೆಂಚೆ ಡಿಫ್ರೆಂಟ್ ಅದು ಮನ್ಪೇರದ ರಂಜು ಅವೆಂಚ ಮಲ್ಪುನು ಶಾರ್ಟ್ ವಿಡಿಯೋ ಎಂಕ್ ಪೂರಗುಲ್ಲ ಅಕ್ಕನಗುಲಿ ವನಿತಕ್ಕ ಸೋಬಕ್ಕ ಈರ ಅಕ್ಕ ಮಾತ ಅಕ್ಕನಗುಲಿ ಹೊರನಾಡು ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಗೋ ಅಂದೆ ಎಡ್ಡಾವಡ ಬೇರೆಗ ದೇವಸ್ಥಾನ ಪೋದೇರು ಪಾದಯಾತ್ರೆ ಮಂತಾರದು ಎಡ್ಡಾಪುಂಡಿರೇಗ ಮಸ್ತ್ ಎಡ್ಡಾಪು ಅವೇ ಒನ್ನೆ ಸಾಂಡೆ ಅಕ್ಕ ಎನ್ನಾತಿಜಿ ಕಾಲಿ 33 ಕಿಲೋಮೀಟರ್ ಇಪ್ಪುನಿಯಾ ಒಲ್ತುರ್ದು ಪೋಯಿನಾರು ಇರು ಒಲ್ತುರ್ದು ಓಡೆಗೆ ಪಾದಯಾತ್ರೆ ಪೋಯಿನಿಯೇ ಒಲ್ತುರ್ದು ಓಡೆಗೆ ಪಾದಯಾತ್ರೆ 4:30 ಬೊಲ್ಪಗು ಸ್ಟಾರ್ಟ್ ಮಾಡ್ತೆ 1 ಗಂಟೆಗೆ ಎತ್ತದೆ ಅಂದ ಅಕ್ಕ ಮಾರಣಕಟ್ಟೆದ ಜಾತ್ರೆ ಮಾರಣಕಟ್ಟೆ ಒಲ್ಪ ಓಲ್ ಮಾರಣಕಟ್ಟೆ ಓಲ್ಪ ದಯಾನಂದ್ ಕೊಲ್ಲೂರು ಎಲ್ಲದದ್ದು ಸ್ಟಾರ್ಟ್ ಮಲ್ತೀನಿ ಕುಂದಾಪುರ ಅಂದ ತರವೇನ ಅವಳಿಗೆ ಇಂಚ ಮನ್ಪುಡಿಗೆ ಬೇಡ ಕಮ್ಮಿ ಆಗ್ಬಿಡಿಗೆ ಗೊತ್ತಿಜ್ಜಿ ವ್ಲಾಗ್ ಮಲ್ಪ ಶೋಭಾ ಎನ್ನ ಸಪೋರ್ಟ್ ಫುಲ್ ಉಂಡು ವರ್ಷಲ ಪೋಪೆ ಇನಿತ ಡೇಟಿಗೆ ಅಂದ ಒರಿಯೇನಾ ಬ್ರಹ್ಮಲಿಂಗೇಶ್ವರ ಅಂದ 6 ಬೆರಳು ಕೊಟ್ಟರು ಬೆನ್ನೆ ಕೃಷ್ಣ ಅವ್ರು ಬಂದರು 6 ಬೆರಳು ಕೊಟ್ಟರು ನಾ ಇಷ್ಟವರೆಗೆ 5 ಇತ್ತು ಈಗ 6 ಆಯಿತು ಥ್ಯಾಂಕ್ ಯು ದೇವಿದು ಟೈಮ್ ಉಂಡು ಎಂಕಲ್ನ ಅಂದ ಅಕ್ಕ ಈರು ಕ್ಯಾಪ್ ಕಟ್ ಯೂಸ್ ಮಲ್ಪಲೆ ವೆನ್ ಎಡಿಟ್ ಯುವರ್ ಶಾರ್ಟ್ ಉಂಡು
ಯಾನ್ ಪಂಡೆತ ನಮಗೆ ಪಜ್ಜು ಪೂರ ಡೌನ್ಲೋಡ್ ಮತ್ತೆ ದೀತೆ ಕ್ಯಾಪ್ ಕಟ್ ಉಂಡು ನಂದೇ 6 ನಿಮ್ದು 6. ಊಟ ಆಯ್ತಾ ನಿಮ್ದು? ಒನಸಾಂಡ ಇರ್ನಾ ಬೆನ್ನೆ ಕೃಷ್ಣ ಇರ್ನ ಒನಸಾಂಡೆ. ಹಲೋ ನಮಸ್ಕಾರ ಮಾತಾಡಿಗ್ಲಾ ನಮಸ್ತೆ ಎಂಜೋಲರು ಸೌಖ್ಯನಾ? ಬೆನ್ನೆ ಕೃಷ್ಣ ಅಮ್ಮ ನನ್ನದು ಚಾನಲ್ 70 ದಿವಸ ಉಂಟು ಇನ್ನು ಸಹ. ಇನ್ನು 4 ಬೆರಳಿದೆ ಅಷ್ಟೇ. ಅದು ಇನ್ನು ಎಲ್ಲಿ ಯಾರಾದ್ರೂ ಇದ್ರೆ ಅಲ್ಲಿ ಕೊಡ್ತಾ ಹೋಗಿ ಒಂದೊಂದು 4 ಬೆರಳು, ಅಲ್ಲಿ 10 ಬೆರಳು ಫುಲ್ ಆಯ್ತು. ಅಕ್ಕ ಇರು ಸುರತ್ಕಲ ಅಂದು ನಂದಿನಿ. ನಂದಿನಿ ನಂದಿನಿ ಮನೆ ಗೊತ್ತಾಂಡವರೆಗೆ ಅಂದ್ ಸುರತ್ಕಲ್ ಲೈಕ್ ಕೊಡಿ. ವೈ ವಾಸ್ ನಾಟ್ ಸಪೋರ್ಟೆಡ್ ಯು ಗೊತ್ತಿಲ್ಲ. ಪೂರ ಮಂತ್ ದಿತ್ತೆ ರಂಜಾಯ್ ಪೂರ ಮಂತ್ ದಿತ್ತೆ ಕ್ಯಾಪ್ ಕಟ್ ಕಲ್ಪದು ಕೊರ್ತೆ ಎಂಚಮ್ಮನ್ ಪಾಂಡವಿಂಗ್ ಕೇರಿಟ್ಟು ಆತ ಗೊತ್ತಿச்சு ನಡ್ನೊಟ್ಟು ಗ್ಯಾಪ್ ಇಡು ಕಾಮಿಡಿ ಬಾಟ್ರ್ ಕಲ್ಪದೆ ಏರ್ಲೇಜೇರ್ ಉಲ್ಲೇರ್ ಮಾತ ಎಸ್ ಸಂಡೋ ಸೇಮ್ ಡೌಟ್ ಈರು ಅಗರ್ ಮಿತ್ತಿಗ್ ನೇಮಗು ಪೊಪ್ಪುಜಾರ ಇಜ್ಜಪ್ಪ ಎನ್ಮಾಯ್ಡು ಎನ್ಮಾಯ್ಡು ಎಂಗಳ ಬೆನ್ನ ಕೃಷ್ಣ ಅಮ್ಮ ಬರ್ತಿರ್ತೀಯಾರ ನಂದಿನಿ ಎನ್ನ ಬೆಸ್ಟ್ ಸಪೋರ್ಟರ್ ಮಾರೆ ಅಂದ ಎನ್ನಲೇ ಇಂಕಲ ಮಸ್ತ್ ಸಪೋರ್ಟ್ ಮಂದಿರು ಎಲ್ಲರೇ ಸಪೋರ್ಟ್ ಮಂತಂದಿಲ್ಲ ಎನ್ನ ಲೈವ್ ಸ್ಟಾರ್ಟ್ ಆನಾಗ ಯಾರನ್ನ ಲೈವ್ಲ ಸ್ಟಾರ್ಟ್ ಆಪೋರ ഞാൻ ಲೇಟ್ ದೀಪಿನ ಲೈವ್ ಅಪ್ಪಗ 6 ಲೈವ್ ಪೋಪೆ ಇಡೇಟ್ 100 ಪೋಪೆ ಎರಡ ಪಾತೆರ್ರೆ ಐ ವನಿತಾ ಆಯ್ಸಬಾ ഞാൻ പോപ്പേ ആർന്ന ലൈവ് പോത് പാത്തിരുന്ന് പാത്ത പറപ്പേരട ഓരോര ഞാൻ ലൈവ് പോവന്നിനപ്പ കാരണം ലൈവ് സീത 100 പോരാപ്പുണ്ടാ ಸೀದಾ 100 ಪೋಪಿನಿ ಸುರತ್ಕಲ್ ಮಾರಿಗುಡಿ ಪೋಪು ಜರಿ ತಡಮೇಲೆ ಪೋಪೆ ಮಾರಿಗುಡಿ ದೇವಸ್ಥಾನ ಪೋದು ಇಂಚಿನ ಪೂಜೆ ಮನ್ಪವೇನು ದಾದ ಪೂಜೆ ಮಾವು ಗದ್ದಿಗೆ ಪೂಜೆ ಮನ್ಪವೆ ನನ್ನಲ್ಲ 70 ದಿನ ಉಂಡು ಎನ್ನ ಚಾನಲ್ ಒಂದಾಯರ ಅದ ಮುಟ್ಟ ಸ್ಟ್ರೈಕ್ ಉಂಡು ಎನ್ನ ಎಂಕ್ ಮಾರ್ಲು ಮಾರ್ರೆ ಮಾತ ಪಾಡಿಯರು ಬಂದು ಎಲ್ಲ ಪಾಡ್ದಿನ ಪೋಯೆ ಅಂದ ಅದನ್ನ ಈಗ ರೆಸ್ಪೆಕ್ಟ್ ಬೋಡು ಹಾಯ್ ಪ್ರಕಾಶನ ಯಾನ್ಲ ಡೈಲಿ ಪೋಪೆ ಮೆಸೇಜ್ ಕೊರ್ಜಿದಲ್ಲ ಲೈಕ್ ಕೊರ್ಪೆ ಯಾನು ತೀರ್ ಲೈಕ್ ಕೊರ್ಪನಾತ ಯಾನು ಪಾತಿರ್ದು ಬರ್ಪಾರಡ ಮೆಸೇಜ್ ಮಲ್ತ ಪಾತ್ರ ಬರ್ಪಾರಡ ಆರು ಮಾತ್ರ ಉಡುಪಿಗೆ ಮಸ್ತ್ ಸರಿ ಬತ್ತೇನೆ ಮಾತ್ರ ಎಂಡ ಪಂಡಿಜೇರಿ ಯಾನು ಉಡುಪಿ ಬತ್ತೆ ಬಾಡ್ ಈಜಿನ ಯಾನಂತೆ ಪೋದು ಮೀಟ್ ಆದ ಬೈದ್ವೆ ಯಾನ್ಲಾರ್ಲ ಒಂಜಿ ವಿಡಿಯೋ ಮಂತದು ಒಂಜಿ ಶಾರ್ಟ್ ವಿಡಿಯೋ ಮಂತದು ಅಪ್ಲೋಡ್ ಮನ್ಪದ ಅರ್ನ ಚಾನಲ್ಗೆ ಸೀದಾ ಬೈದ್ವೆ ಆರು ಬೈಜೇರು ಆರು ಮೈಸೂರು ಬೋದಿತ್ತೇರು ಆರು ತುಳು ಪಾತಿರ್ವೇರು ಅವು ಗೊತ್ತುಂಡೇರೇಗ ಆರು ತುಳು ಪಾತಿರ್ವೇರು ಅನ್ ತುಳು ಪಾತಿರ್ವೇರು ಎಡ್ಡೆ ಪಾತಿರ್ವೇರು ತುಳು ಅಕ್ಕ ಮುದನಿ ಸದಾಶಿವ ದೇವಸ್ಥಾನದ ಜಾತ್ರೆ ದಾನಿ ಕೋಲ ಯಾನ್ ಪೋತುಜಿ ಇಜ್ಜಿಜ್ಜಿ ಯಾನ್ ಪೋತುಜಿ ಓ ಅಪ್ಪಗ ದುಂಬುವೆ ತಿಗ್ಗಲೆಗು ದೀತರು ಓ ಅಪ್ಪಗ ದುಂಬುವೆ ತಿಗ್ಗಲೆ ಗೂದೀತಾರ ದಾದೇನು ಉಮೇಶ್ ದಾದೇನು ತಿಗಲ್ ಓದಿತೀನಿ ಯಾನು ಯಾಪಲ್ಲ ಪೋಪ ಯಾರನ್ನ ಚಾನಲ್ಗೆ ಅವ వచ్చి ಅರ್ನ ಮೇಕ್ ಪೂರ ಬಂಗಾರ ಪೂರ ಒಂದುಂಡು ಆರ ಅಂಚ ಗೊತ್ತಾಂಡ ಉಮೇಶ್ ಅಕ್ಕ ಕಜ್ಜಿಪು ದಾದೆ ಇಂಕ ಕಜ್ಜಿಪು ದಾದ ಏನು ಮನಸ್ಸು ಮಂದಿ ಜೊತ ಸಾಂಬಾರ್ ತರಕಾರಿ ಸಾಂಬಾರ್ ದಾಲ ಇಜ್ಜಿ ಬಿಡು ಅರ್ವದೇವಲ್ಲಿ ಆಯ್ ಬೇಲೆ ಬೇ ಆಯ್ಪಿಡ್ಚೋ ಬೇಲೆ ವನಿತಾ ವನಸಾಂಡ ಇಜ್ಜಿ ಮಾರ್ರೆ ಪ್ರಕಾಶ್ ಎಂಚೊಲ್ಲಾರು ಸೌಖ್ಯನಾ ಉಂಡದು ಬತ್ತಾರ ಉನ್ನಂದು ಬತ್ತಾರ
ದಾದ ಸ್ಪೆಷಲ್ ಪನ್ನೀರ್ ಖಾಲಿ ಅಂಡ ಕೋಡೆದ ಒಂಚಿಟ್ಟು ಒರಿದಿನ ಸೀಂಡು ದೀತಲ್ಲ ಅಂದು ನೇ ಲೈಕ್ ಕೊರ್ಲೆ ಓ ಪ್ರಕಾಶ್ ಸರ ಒಂದು ಲೈಕ್ ಕೊಡಿ ಬಂದು ಎಂಕೆನ್ನ ಚಾನಲ್ ತೂನಗನೆ ಬೇಜಾರಾಪುಂಡೆ ಶೋಭ ಎಂಚ ಇತ್ತಂದು ದೇವರ ಎನ್ನ ಚಾನಲ್ ಒಂಜಿ ಶಾರ್ಟ್ ವಿಡಿಯೋ ಪಾಡ್ನ ಯಾವು ನಮ್ಮ ಭಾಷೆ ಕಲ್ಪರೆ ಅರೆಗ್ ಮನ್ ಯಾನು ಅವ ಕೇಂದು ತುಲ ಅವ ಎಂಚ ಕೊರ್ಪುಜಿ ಬೊರ್ಚಿ ಇನಿ ಏಕಾದಶಿ ಬರ್ರೆ ಓ ಅಂದ ವನಿತಕ್ಕ ವನಸಾಂಡೆ ಶೋಭಕ್ಕ ವನಸಾಂಡೆ ಎನ್ನ ಮನಸ್ಸು ಎಡ್ಡೆ ಅಕ್ಕ ಗೊತ್ತುಂಡೆ ಹೊರ ಬೇಜಾರಾಪುಂಡೆ ಇಕ್ ಪನ್ಪಿನ್ ಅರಿತ್ತೆ ಪನಯರು ಯಾನ್ ಪೋನಾಗ ತುಳುಟು ಪಾತೆರ್ ನಿತ್ತೇರು ಕಲ್ತಂದಿತ್ತೇರು ಆಂಡ ಎಡ್ಡೆತ್ತ ತುಳು ಭಾಷೆ ಕಲ್ತದ್ದು ಆರ್ ಈತ್ ಪಾತೇರಿ ಬಂಡಾಗ ಏತ್ ಗ್ರೇಟರ್ ಆದಿತ್ಯ ಪನೇರು ಈರ್ ಬಿಸಿ ಆತಿ ಏರ್ ಬಿಸಿ ಮಾರ್ರೆ ಈ ಆಚೆ ಹೋಗುದು ಪುಡಿಯಾ ತರವೇದನ ತಲೆವೇದನ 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 ನೆಟೀನಿ ಬೇನೆ ಬೇರೆ ಮಂಡೇಡು ಇನಿ ಅನ್ನ ಪೂಜಾರಿ ಬರ್ಪುಜಾರವೇ ಆರಿಜ್ಜರಿಗೆ ಆರು ಒಡೆಗೆ ಪೋಯಿರಿ ಕತ್ತರಿಗ ಒಡೆದು ಪೋಪೆ ಮಂಡೇರು ಮಂಡೆ ಬೇನೆ ಮಲ್ಲ ಮಂಡೆ ಬೇನೆ ಶೋಭಾ ಕೋಪನ ಬೇಜಾರು ಮಲ್ಪೋಚಿ ದಯಾನಂದ ಅದೇ ಅವರ ದಯಾನಂದ ಸತ್ಯ ಮದುವೆ ಬಂದು ಕಲ್ಪದಿನೇ ಯಾನ್ ಪೂರ ವ್ರತ್ ಒಂತೆ ಕಲ್ಪದಿನ ಸ್ಟಾರ್ಟಿಂಗ್ ಆರು ಎರೆಗ್ ಪೋಯಿರು ಇರಾಕಗೆ ಪೋಯಿರು ಅಂದ ಆಂಡ ಎಂಡಲ ಬರ್ತದೆ ಯಾನ್ಲಾರೆ ಕೊಂಚ ಶಬ್ದ ಗೊತ್ತಿಜ್ಜಂದಿನ ಮಾತ ಪಂದ್ ಕೊರೊಂದಿತ್ತೆ ಉಮೇಶ್ ಆಂಡ ಅರವಿನ ಪೂರ ಅರ್ಥ ಮಂತಂದು ಪಾತೆರೆ ಕಲ್ತೇರು ಮಾತ್ರ ಬಕಾರೊಂಜಿ ಕ್ಲಾಸ್ ಹೋಗಿ ಪೋಂದಿತ್ತೇರು ಅದು ಆನ್ಲೈನ್ ಅವೆಟ್ಲಾರು ಕಲ್ತೊಂದಿತ್ತೇರು ಕೋಪ ಇಜ್ಜಿ ಅಕ್ಕ ದಾದ ವಾ ಅನ್ನಂತೆ ಅಕ್ಕ ದಾದಂಡು ಹುಷಾರಿಜ್ಜ ಹುಷಾರುಳ್ಳೆ ಮಾರೆ ತರ ಬೇರೆ ಕೊರಿಯ ಮಾರೆ ಲೈಕ್ ಈರು ಕುರ್ಜಿನ ಅಂಬಕ್ಕ ಕುಲೊಂದು ಬುಲಿ ಪೂಜನ ಮೂಲೇಡು ಅಕ್ಕ ನನ್ನ ಪಾತಿರುಜಿ ಅಯ್ಯೋ ದೇವರ ಐಕ ಅತ್ತಿಯ ಎಂಕ್ ಎಕ್ಕಡ್ದಿಂದ ಸ್ಟಾರ್ಟ್ ಆತನು ಎಕ್ಕಡ್ ಒಂಜಿ ಮಧ್ಯಾಹ್ನ 4 ಗಂಟೆ ಸ್ಟಾರ್ಟ್ ಆತನ ಎಂಕ್ ಮಂಡೆ ಪೂರ ಹಾಳಾತಂಡು ಮಾಲುಂಡ ಮಾಲಿಜ್ಜಿ ಹನಿ ಹಾಯ್ ಹೇಗಿದ್ದೀರಿ ಊಟ ಆಯ್ತಾ ಎಂತ ಸಾಂಬಾರು ಇಂಕಲ್ಲ ಲೈವ್ ಹೊಸ ಜನ ಬರ್ತೀರಿ ಊಟ ಆಯ್ತಾ ನಿಮ್ಮದು ಮಾಲಿಚ್ಚಿ ಇನಿಕ್ಯಾಂಡ್ರಿಜ್ಜಿ ಮಾಲ್ದಾರ್ ಪೋತೇರು ಒಂದು ಆಂಡ ಅರೆಗ್ ಇತ್ತಿನ ಹಠನೆ ಕಲ್ಪರೆ ಕಾರಣ ಅರೆರ್ ಮೆಚ್ಚುಡು ನಿಜವಾದಲ ನಮ್ಮ ಊರ್ದ ಭಾಷೆ ಅಂಚಿದಗಳು ಕಲ್ಪನೆ ಬಂದಾಗ ನಿಜಲ್ಲ ಭಾರಿ ಬಂಗೊಂಡಾಕಲೇಗ ವನಿತಾ ದಾದಾ ಸ್ಪೆಷಲ್ ಮಂಗಳೂರು ಬಂಡಿ ಈರು ಪೋಪೆ ಯಾನು ಕೋಡೆ ಪೋತೆ ಇನಿ ಪೋತಿ ನಿತ್ಯ ಜತ ಇಲ್ಲ ಮಾಡ್ಬೇಕಷ್ಟೇ ಮಂಗಳೂರು ಬಂಡಿಗೆ ಪೋಂದಿತ್ತೆ ಆಯ್ತು ಚಾನಲ್ ಇತ್ತೇರು ಹನಿ ಅಂಚ ಕೆಂಕ್ಲ ಸಪೋರ್ಟ್ ಮಾಡ್ತೇರಾ ವನಿತಕ್ಕ ನನ್ನ ಪೊನ್ನನ ಮದಿಮೆದ ಪಾತೆ ರುಚಿ ವೆಜ್ ನಮಗೆ ನೈಟ್ ನಾಷ್ಟ ಓ ಹೌದಲ್ವಾ ನಿಮಗೆ ನಾಷ್ಟ ನಮಗೆ ಊಟ ಈಗ ನಾನು ಒಂದು ಸ್ವಲ್ಪ ಉಪವಾಸ ಏನು ಉಪವಾಸ ಯಾರಿಗೆವಾ ಇದೆಂತದ ನಿನ್ನದು ಹೆಸರು ರಂಜು ವಾಟ್ ಇಸ್ ದಿಸ್ ಯಾ ಹೌದಾದಯ್ಯ ಚಿತ್ರ ಓ ಅಂದ ಮನೆದೆಯೋ ನಾನು ಇದು ಕುಡಿದು ಹನಿ ಜೀನಿ ಉಂಟಲ್ಲ ಜೀನಿ ನೈಟ್ಗೆ ಅದೇ ಕುಡಿಯೋದು ಸ್ವಲ್ಪ ದಪ್ಪ ಇದ್ದೇನಲ್ಲ ಒಂದು ಸ್ವಲ್ಪ
ವೆಯ್ಟ್ ಲಾಸ್ ಮಾಡ್ತಾ ಹೋಗೋಣ ಅಂತ. ರಂಜಿತ್ ಆದವು ಈರಿ ನೈಟ್ ವನಸಿಜ್ಜ ಇಜ್ಜಿ ಸಾರಿ ದಾಯಿಗೆ ಸಾರಿ ಹನಿ ಹಾಗೆ 90 ಕುಡಿಯೋದು ನೀವು, ನಾನಲ್ಲ, ನಾನು ಕುಡಿಯೋದಿಲ್ಲ, ನಾನು ಇದೇ ಕುಡಿಯೋದು ಈಗ ಜೀನಿ ಅಂತ. ಜೀನಿ ಸ್ಲಿಮ್ ತಕೊಂಡು ಬಂದು ನನಗೆ ತಂದು ಕೊಟ್ಟರು, ಅದನ್ನು ನಾನು ಕುಡಿಯೋದು ಈಗ. ಅದು ಬಿಸಿ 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 ಉಂಟು, ನೋಡುವ ಇದರಲ್ಲಿ ಎಂತ ಆಗ್ತದೆ ಅಂತೇಳಿ. ಎಂತವಾ ಲೆಕ್ಕ ಕಮ್ಮಿ. ದೇವರೇ, ಅಂಚ ಮೆಣಸು ಮಾಡ್ತದ. ಸಾರಿ ದಾಲ ಅಜ್ಜಿ ಅಂಚಿನ ಬರ ದಾಲ ಆತಜಿ, ನೋ ಪ್ರಾಬ್ಲಮ್. ನಿನ್ನೆ ಶೈಪ ತಮಾಷೆ ಪಾತೆನೆ ದಾಲ್ ಇಜ್ಜಿ ಮಾರೆ, ಟೆನ್ಷನ್ ಉಂಪುಡ್ಜಿ. ವನಿತಾ ಕೋಡ ನಿಕ್ಕಲು ಕೊಡ್ತೀರ ಅಲೆ ಚೂರು ಪಾಪ ಅಲ್ಲೇ ತರ ತಿರುಗಿದ ಅಲ್ಲಿ ಬೂಡ್ದಿನಿಗೆ ಅವಳು ಬೂಡ್ದು ಬೊಕ್ಕ ಕಣ್ಣಲ್ಲಿ ಬರ್ತದು ಉಲೆ ಜಪುಡದು 90 ಬತ್ತ ಬರ್ದಾಲು ನೀಗಿರಿಗೆ ಬೇಜಾರತೆ ಇಜ್ಜಿ ಹೆಂಗೆ ಬೇಜಾರಿಜ್ಜಿ ಮಾರ ಹೆಂಗೆ ಬೇಜಾರದ ನರ ಕಟ್ಟಾತ ನೀಗೆ ಗೊತ್ತಿಜ್ಜ ವಿಷಯ. ಹೆಂಗೆ ಬೇಜಾರಿಜ್ಜಿ ಅಂಚ ಬೇಜಾರು ಮನ್ಪುಣ ದಾದ ಮಾತ ಬೇಜಾರತ್ತು ವಾ ಬೇಜಾರಿಜ್ಜಿ ಹೆಂಗೆ ಬೇಜಾರಿಗೆ ಮಾತ ಇಜ್ಜ ಅಂದ ವನಿತಾ ಅಂದ್ ಬಗ ನಿಕ್ಕುಲು ಆ ನಮ್ಮನೆ ತಾರದ ಕೊಟ್ಟಿಡ್ಕುಲು ಒಂದು ಪಾರೊಂದು ಅಲೆಗ್ಲ ಕೊರ್ದು ಪಾಪ ಆಳ್ಟ ಇಟ್ಟುಕೊಡೆ ಹಾಲು ನಿದ್ರೆ ಅಲೆ ಅಂಚ ಬೇಗ ಜೆತ್ತೀನಿ ಗ್ಯಾಲ್ ನಿಕ್ಲೇನ ಎಂಕ್ಲೇನ ಮೊದಲು ಜೋರು ಚಳಿ ಬರ್ಸತ ಇನಿ ರಂಜು ದಾದವು ಅಮ್ಮ ಹೆಂಗೆ ಗೊತ್ತಾ ಒಂದಿಜ್ಜಿ ದಾದ ಪಾಡೋದಿಲ್ಲ ಎಂದು ಗೊತ್ತಾ ಒಂದಿಜ್ಜಿ ಹೆಂಗೆ ಕೋಡೆ ಒಂತೆ ಬರಿಯೆ ಒಂದು ಮಾರ್ರೆ ಕೋಡೆ ಒಂತೆ ಬರ್ತ ಟೈಟ್ ಹಾಲು ತಾರದ ಕಟ್ಟೆಡ ಹತ್ತು ಗುವೆಲ್ದ ಕಟ್ಟೆಡ ರಂಜು ದಾದೆಯವು ಅಮ್ಮ ಹೆಂಗೆ ಅರ್ಥ ಒಂದಿಜ್ಜಿ ಮಾರೆ ದಾದಂದೆ ಗೊತ್ತಾ ಒಂದಿಜ್ಜಿ ದಾದ ಶೋಭಾವು ಆಯ್ ಪಾಡ್ದಿನ ಹೆಂಗೆ ಗೊತ್ತೋಜ ಒಂದಿಜ್ಜಿ ವನಿತಾ ಅಕ್ಕಗು ಶೋಭಾಗು ರಂಜು ಬ್ರೋಗು ದಾದ ಮಾರೆನ್ನ ಕೋಡೆ ಆತ ರಂಜು ಪಾಡ್ದಿನ ದಾದನ ಹೆಂಗೆ ಬೋಲ್ತದ ಮಲ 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 ಮಲ್ಲ ಉಂಡೆ ಪಾರ್ದಿರು ಹಿಂಗೆ ಉಂಡೆ ತೋಜೊಂದುಂಡು ಇಜ್ಜಿ ಮಾರಯ್ಯ ಬೇಜಾರಿಜ್ಜಿ ಇಜ್ಜಿಯ ಇಜ್ಜಿ ಮಾರಯ್ಯ ಬೇಜಾರಿಜ್ಜಿ ಮಾರ್ರೆ ಇತ್ತೆ ಇಯತ್ತೆ ಪೂರ ಪುಲ್ ಪೆರಂಡು ನೆಟ್ಟೆ ಬೇಜಾರಿಜ್ಜಿ ನೇಲುಂದ ಆಯ್ಕೆ ಮಾರಿ ಒಂಜಿ ವನಿತಾ ಬ್ಲೆಂಡರ್ ಬೋರ್ಡ ಇರ್ನ ಬ್ಲೆಂಡರ್ಲ ಬರ್ಚಿ ಗ್ರೈಂಡರ್ಲ ಬರ್ಚಿ ಇಪ್ಪತ್ತೊಂದು ಸೀದ ಇಲ್ಲ ಪೋಪಾರೆಜ್ಜ ಬಕ್ಕಡೆಜಲ್ಲ ಬೆಂಡರ್ ಬನ್ನೊಂದು ಸೀದಿಲ್ಲ ಪತ್ತೊಂಬತ್ತು ಇಲ್ಲ ಅಲ್ಪ ಇನ್ನು ಅನ್ನುಜ್ಜೇರಿ ಉಪ್ಪು ಬುರ ಬುರದು ಗೊತ್ತಿಜ್ಜದ ತಡೆ ಗೊತ್ತಲು ಸಾಕು ತಿಂತುಲ್ಲ ಫೋನ್ ಜೀವ ಅಕ್ಕ ಕ್ಯಾರಿ ಲೋಡದ ಚಿತ್ರಕ ಲೂಡದ ಚಿತ್ರನ ಓಂಡು ഉണ്ട് ദൈനന്ത്
ಇಂಕ್ ಸಪ್ರ ಬಂದು ಮಸ್ತ್ ಆಸೆ ಐಕ್ ಸಪ್ರ ಕಾಬಂಡದುಲ್ಲ ಕೋಡೆ ಪಾಡ್ನ ಜಾಸ್ತಿ ಆತುಂಡು ಪೊಂಜೆವಿಗ್ ಅಂಚ ಮೋನೆಡು ಸೆಡ್ಪುನ ಮಂಡೆಡು ಸೆಡ್ಪುನ ಲೋಡಾಡು ಕ್ಯಾರೆದ ಚಿತ್ರ ಉಂಡತೆ ಅವೇ ರಂಜಿ ಬ್ರೋ ಪಾಡಿನಿ ಓ ಕ್ಯಾರ ಲೂಡದ ನಾವು ಕನ್ನ ಚಾಬೋಡ ಯಾನ್ ಹ್ಯಾಕರ್ ಹ್ಯಾಕರ ಮಾರೆ ಯಾಯನ್ನ ಚಾನಲ್ ಹ್ಯಾಕರ್ ಮನ್ ಪೊಡ್ಚಿ ಯಾನಿಚ್ಚಿ ಬಾಬಾ ದಕ್ಕಲ ಮತ್ತ ಬುಡ್ದು ಬಿಡ್ಲಾವಾ ಶಿಪ್ಪುಡು ದಾದ ಪಾಟಿ ದಾದನ ಪಾಟಿ ಒಂದುಂಡಿಗೆ ಶಿಪ್ಪುಡರ್ನ ಅಲ್ಲ ಶೋಭಾ ರಂಜು ಹ್ಯಾಕರ್ಗೆ ಯಾಕಾವಡು ಎಲ್ಪತ್ತೈದು ಯಾಕಾವಡಿಗೆ ಎಲ್ಪತ್ತೈದು ರಂಜು ಅಂಚ ಮಾತ ಮನ್ಪರೆ ಪೋರ್ಚಿ ಮಾರೆಯ ಬಂಗಡು ಚಾನಲ್ ಮಂತ್ ಉಪ್ಪೇರು ಬಂಗದಕ್ಲು ಉಪ್ಪೇರು ಮಸ್ತ್ ಪಾಪದಕ್ಲಿಗೆ ಅನ್ಯ ಮನ್ಪರೆ ಪೋಡ್ಚವ ಬಾಲದ ಎನ್ನ ವೀಡಿಯೋ ಮಲ್ಲೆಜ್ಜಿ ಯಾಕಾವಡು ಬಂಗದಕಲ ಮತ್ತಂಚ ಮನ್ಪರೆ ಪೋಡ್ಚವ ರಂಜು ತಪ್ಪು ಯಾನ್ಲ ಹ್ಯಾಕರ್ ಅಕ್ಕ ಯಾನ್ಲ ಹ್ಯಾಕರ್ ಮಾತೆಲ್ಲ ಆ್ಯಂಕರೇ ಸೋಬ ದಾದಾ ನಿಜ ಹ್ಯಾಕರ ಅಮ್ಮ ಯಾರೇ ಗೊತ್ತು ಆಯ್ ಬಂಡೆ ಯಾನ್ ಹ್ಯಾಕರ್ ಅಂದೆ ಅಲ್ಲ ಈಗ ಹ್ಯಾಕರ್ ದಯಾನಂದ್ರ ಹ್ಯಾಕರ್ಗೆ ಅಂದರ ಅಂಜ ಹ್ಯಾಕರ ದಾನೆ എന്നട ಪಾತಿರ್ಜರ್ ಈರೆಗ್ಲ ಸುರಾಂಡ ಎಂಡ ಪಾತಿರ್ಜರ್ ಬಂದ್ರೆ ಈ ಸೋಬ ಒಂಜಿ ಮಾತಿರೆಗ್ಲ ತಲೆ ಕೈದಿದ್ದು ಸಾಕದು ಆಲಂಚೆನಿ ಎಂಡ ಪಾತಿರ್ಜಿ ಪಂಡು ಪಂಡದು ಪೂರಗಲ್ ಹ್ಯಾಕರ್ಗೆ ಪ್ರಕಾಶನ್ನ ಎಂಡ ಅನ್ನೆ ಪಾತೆರೆ ಬೇರೆ ಶಿಪ್ಪುದ ಯಾನು ಬೇಕರ್ ಹ್ಯಾಕರ್ ಅತ್ತು ಬಗೋ ಹ್ಯಾಕರ್ ದಾನೆ ಶೋಭಾ ಇನಿ ಪೆಟ್ಟಿತ್ತಿನ ಸ್ಕೂಲ್ಡು ಸಾರಿ ಬಾರ್ದಲ್ಲ ಅಂದ್ ಪೆಟ್ಟು ಜೋಕ್ಲೆ ಉಸ ಟೆನ್ಷನ್ ಇಜ್ಜಲ್ ಅಪ್ಪಂಜ ದಾದಾ ಎನ್ನ ಕಮೆಂಟ್ ಡಬಲ್ ಅಕ್ಕ ಅಂಚ ಬಂಡ ಡಬಲ್ ಬಂಡ ಎನ್ನ ಕಮೆಂಟ್ ಡಬಲ್ ಅಂಚ ಬಂಡದ ಯಾನ್ ಶೋಭನ ವೀಡಿಯೋ ತೂಪೆ ಪೋಪೆ ಎನ್ನ ತೂರ್ಚವ ಜೋಕುಲು ಲೈವ್ ಇಪ್ಪೇರ ದಾಲಪ್ಪ ನುರ್ಚಿ ಒಂದು ಮರ್ರೆ ಅತ್ತೆ ಜೋಕ್ಲೆ ಸೋಬಕ್ಕ ಹಾಕಿನಿಗೆ ಮರೆತಕ್ಕ ನನ್ನಲ್ಲ ತೂತಿನಿಜ್ಜಿ ഒരു ദേവതയെ പോലെ ഉണ്ട് ದೇವರಿಯಡ್ಡೆ ಮಲ್ಪಡಕ್ಕದು ಸಾರಿ ಎನ್ನ ಕಮೆಂಟ್ ರೀಡ್ ಮಲ್ಪಿ ಪ್ಲೀಸ್
ಓಲುಂಡು ಮಾರೆ ನಿನ್ನ ಕಮೆಂಟ್ ತೋಜೊಂದು ಇಜ್ಜಿಯ ಪ್ಲೀಸ್ ಸಾರಿ ತುಲಾ ಎನ್ನ ಕಮೆಂಟ್ ಡಬಲ್ ಅಕ್ಕ ಅಂದ್ ಬಾರ್ದ ಅದ್ರ ಪಕ್ಕ ಕಮೆಂಟ್ ಓಲ್ ಬೈದ್ ನೆಂಕ್ ಓಂಡಿಯ ಶೋಭಾ ನೆಟ್ ಪೂರ ಇಜ್ಜಿಯ ರಂಜು ತೆಲ್ತೊಂದುಲ್ಲ ಯಾನ ಅವೇ ಓದಿಯತ್ತ ರಂಜು ರಂಜು ಯಾನ ಹಾಕರಂತ ಬಾರ್ದ ಬೊಕದಾದೊಂಡು ಓದಿ ಆನೆಂಕ್ ಇತ್ತೆ ಬರ್ಪುನೆನ್ ತೋಜಿನತ ಇತ್ತೆ ತೂಪೇಗೆ ಇರೇನ ಕಮೆಂಟ್ ಶೋ ಆಪುಜಿ ಅಂದ್ ವನಿತಾ ರೆಡ್ ಗ್ಲಾಸ್ ಈರ್ ಕುಲ್ಲೆ ಮಾರ ಇರೋಜಿ ಅಕ್ಕ ಏನು ಕಮೆಂಟ್ ಬರ್ಪುಂಡೆ ಬರೋದುಂಡು ಅದು ರಂಜು ನವ್ಯ ಬರ್ತಂಡೆ ಕಮೆಂಟ್ ರೀಡ್ ಮಲ್ಪೊಂಜಿ ಬರ್ತಂಡೆ ಬೊಕ ಬತ್ತಿಜಿ ಈರು ಡೀಟೇಲ್ಸ್ ಬಂತಾರೆ ಹ್ಯಾಕರ್ಡ ಓದೇ ಅವರೇ ఇన్ని రెడ్డి అడ్డు అని ఇచ్చారు బాయ్ చెప్పును బాయ్ దాన్ని ఏ రంజు ఎన్నత్తావ ಚಾನಲ್ ಹೆಂಗೆ ಮಂಡ വെച്ചప్పుడు ಈ ಆಕರ್ ಮಂತಾಡ ಮಾರ ಯಾನ್ ಬಂಗಾರ ಮಿತ್ತ ಬೈದೆ ಯಾನನ್ ತಿರ್ತು ಬಾಡಿ వచ్చి ಮಾರಾಯ నువ్వు కూర్చావా నన్ను తిర్తు ಯಾಕರ್ ಬಂದ ಅಲ್ಲ ಪಾಡ ಅಲ್ಲ ಎಲ್ಪತ್ತಾಯಿ ನುಪ್ಪುರು ಅಲ್ಲ ಎಲ್ಪತ್ತಾಯಿ ನುಪ್ಪುರು ಎನ್ನ ಉಂಡೆ ಬುಜ್ಜಿ ದೇವಾ ಅಲ್ಲ 10 ಗಂಟೆಗೆ ದೀಪಕನ್ನ ಬರ್ಪೆ ಬಂಡೆ 10 ಗಂಟೆ ಬರ್ಪೆಗೆ ಪೂರ ದಿಂಗದು ಬುರ ರಂಜು ದಾದ ಪಂಡ ಪಂಡ ಕೂಡ ಸರಿ ಮೆಸೇಜ್ ಮನ್ಪು ಅಂಜು ನೋ ಪ್ರಾಬ್ಲಮ್ ಐ ಆಮ್ ನಾಟ್ ಹ್ಯಾಕರ್ ಪಕ್ಕಡೆ ಬನ್ನಚ್ಚಿ ಮಾರಾಯ ಹೆಂಗೆ ತಿಗಲಾಕರ ಸ್ಟಾರ್ಟ್ ಆತದು ಬಾರಿ ಬಂಗಡ ಬೈದೆ ಯಾಕರ್ ನಕಲು ಬನ್ನ ಪೋಡಿಗೇನೆ ಅಪ್ಪನು ಸೋಮನಾಡ ಮಲ್ಲೆ ಜಾಕರ್ ಮನ್ಪು ಅವು ಕಾಲಿ ಎಲ್ಪತ್ತಾಯಿ ರುಪ್ಪುನು ಇನ್ನು ಮೂಜಿ పోతుడు ವನಿತಾ ಬಾಯಿಗೆ నీకు ఆపుండా ఎన్న స్ట్రైక్ తెప్పు అయికి స్ట్రైక్ పోతున్నా కడుపుర తెప్పు బొక్క దాల పరిచే ఇంక అక్క ఓ ಪಿಂಕ್ ದ ಸ್ಟಿಕ್ಕರ್ ಉಂಡತೆ ಐಟ್ ದಿಂಗ್ ವೇರೇನು ಹ್ಯಾಕರ್ ವೈಟ್ ವೈಟ್ ಆಗ ಪಿಂಕ್ ದ ಸ್ಟಿಕ್ಕರ್ ಉಂಡತೆ ಐಟ್ ದಿಂಗ್ ವೇರೇನ್ ಹ್ಯಾಕರ್ ಸಬಾಯಿಗೆ ಇಜ್ಜಿ ಇರ್ದಾಯ ಪೋಡಿವರು ಆ ಪಂಡ್ರಾಪಚ್ಚಿ ಮಾರೇ ಈ ಸಡನ್ನೇ ಪಂಡ ಕೆರ್ಪನ ಬಾಯಿಗೆ ಗುಡ್ ನೈಟ್ ವನಿತಾ ಅವು ಹ್ಯಾಕ್ ಮಲ್ಪೆರೆ ಆಪುನಿ ಮಿಲಿಯನ್ ಸಬ್ ಇತ್ತಿನವ ಮಾತ್ರ ನಮ್ಮದಾದೊಡ್ಡು ಚುರು ಜುಜಿವಿ ಗುಡ್ ನೈಟ್ ಸೋಬಾ ಅರ್ಧಾನೆ ಪನ್ಪುನಿ ಮುಂತುಲೆ ದಾನೆ ಪೋಪುನಿ ಕಮೆಂಟ್ಸ್ ಪಾಡ್ದೈತೆ ಐಕಾ ಅವೇರಾ ನನ್ನ ಹೊಸ ಬರ್ಪುನಿ ಇತ್ತೆ ಕಡಪಾವೆ ತುಲಿ ಓ ಒಂದುವಾ ಮಲ್ಲಬಾಯ್ದ ಏರ್ಲೆ ಇಜ್ಜೇರಿನಿ ಬರತೆಕ್ಕ ಬಿಜಿ ಅದಿ ಆ ಬಿಜಿ ಇಜ್ಜಿ ಮಾರದೆ ಪಾತೆರ್ಲಿ ಇದಕ್ಕೆ ಏನು ಹೆಲ್ಪ್ ಮಲ್ಪೆ ದಾದ ಪ್ರಾಬ್ಲಮ್ ಬಲ್ಲಿ ಎಂಕ್ ಸ್ಟ್ರೈಕ್ ಇದೆ ಪೊಡೈಟ್ ಒಂಜಿ ಸ್ಟ್ರೈಕ್ ಬುಡ್ದು ಮಾರ ಅವು ರಂಜಿತ್ ರಕ್ಷಿತನ ವೀಡಿಯೋ ಪಾಡ್ತೀನಿ ಸೈತೇ ಬೇ ಜಿಯೋ ಹಾಸ್ಟೆಲ್ದೆ ಇತ್ತೆ ಸಾದಿಗೆ ಬರ್ತಾರೆ ಎಂಕೆಲ್ಲ ಪುಳಿಯೋಗರೆ ನಿಕ್ ಪುಳಿಯೋಗರೆ ಅಲ್ಲ ಮ್ಯಾಗಿ ಮಂತ್ ತಿನ್ಪೆ ಹೆಂಗೆ ಬರ್ಸಿದ ಅಲ್ಲ ತಿಂಡಿ ಎಲ್ಲ ಯಾನ್ ಜಾಸ್ತಿ ತಿನ್ಪುಜಿ ನೀವು ಚಪಾತಿ ಮಂದ ಕಾಂಡಲ ಅಕ್ಕಿ ಕೂಡ್ಲ ಒಂಜಿ ಪರ್ಪೆ ಒಂಜಿ ಗ್ಲಾಸ್ ಅಲ್ದ ಬಕ್ಕ ಸಾಂಬಾರ್ ಮಂತೆ ಚಾ ಮಂತೆ ಚಪಾತಿ ಮಂತೆ ಒಂಜಿ ಚಪಾತಿ ತಿಂಡೆ ಮಧ್ಯಾಹ್ನ ಮುಟ್ಟದ ಆಲಿಜ್ಜಿ ಮಧ್ಯಾಹ್ನ ಚೂರು ಅನಸು ಬೊಕ ದಾದೇಕ್ ನ ವೀಡಿಯೋ ಪಾಡ್ರೆ ಆಯ್ತು ಜಾಂದಿ ಅದು ಅನಿತು ಮಂಡ ಬೆಚ್ಚಾಪುನ ಎಂಕ್ ದೋಸೆ ಬಾಯ್ ಗುಡ್ ನೈಟ್ ಪ್ರಕಾಶ್ ಬೊಬ್ಬುನ ದಯಾನಂದಕ್ಕೆ ದೋಸೆಗೆ ಇಲ್ಲಡೆ ಮನ್ಪುನಿಯಾ ದೋಸೆ ಸಚ್ಚು ಬೋರ್ ಮಂಡೆ ಆಗಯಾ ಏ ಶೋಭಾ ಬೋರ್ ಮಂಡೆ ಆಗಯೇ ಬಲ್ಲೆ ಬಾಲೆಗ್ ತಿನ್ನರೆ ಚಿಪ್ಸ್ ತಿಕ್ಕುವ ಯಾಲ್ಲ ವೇಕತೆ ಪೊಂಪನ್ ಪೆರ್ಮಾತ
ಭಯಂಕರ ಕಾಪಿರೈಟ್ ರೂಲ್ಸು ಏಪಲ ಗೊತ್ತಿಪ್ಪಡು ಅಂದಿಯರಂಜು ಎಂಕಿತ ಮಂಡ ಬೆಚ್ಚಾತುಂಡು ಕಾಪಿರೈಟ್ ತೆಪ್ಪೆ ಕಾಪಿರೈಟ್ ಬರ್ಪುನದು ಕೆಲ ವೀಡಿಯೋಗು ಅವೇನು ನಾನು ಕ್ಲಿಯರ್ ಮನ್ಪೋಯಾನು ಪದ್ಯದ ಎತ್ತದು ಒಂದು ಸ್ಟ್ರೈಕ್ ತೆಪ್ಪರೆ ಅಪ್ಪುಜಿ ತಪಲೆ ಸಚಿನನ್ನ ಇರುದಾದ ಅಮಸಗ್ ಪುನ್ನಮೆಗ್ ಬರ್ಪುನಿ ಗುಡ್ ನೈಟ್ ಇಜ್ಜಿ ಹೋಟೆಲ್ಡು ಯಾನು BC ರೋಡ್ ಪುನಿ ಅದೇ ಬೇಲೆಗು ಅಲ್ಪನೆ ಉಳ್ಳೆ ಓ ಅಂದ ಅಲ್ಪ ಹೋಟೆಲ್ಡು ದೋಸೆ ಓಹೋ ಓ ಓ ಓ ಓ ಓ ವಾ ಹೋಟೆಲನ್ನ ಅಲ್ಲ ಸಚಿನ್ ಬತ್ತೆ ಇರೇಗ್ ಪೊನ್ನು ಬೋಡಂಡ ಸಚಿನ್ ಕೇನ ಸಚಿನ್ ಪೊನ್ನು ಕೊರ್ಪೆ ಸಚಿನ್ ಒಂಜಿ ಪೊನ್ನು ಕೊರು ಬುಡ್ಲೆ ಪೊನ್ನನು ಸಚಿನನ್ನ ಜೆತ್ತರೆ ದಿನೋಲ ಬತ್ತಂಡ ಸಸಾರತ ಜಾತ್ರೆ ಆತಗೆ ಸಚಿನನ್ನು ಜಾತ್ರೆ ಆತ ಬುಡ್ಲೆ ಪೊನ್ನನು BC ರೋಡ್ಡು ಡ್ರಾಮಂಡು ಡಬಲ್ ಗೇಮ್ ದಾನೆ ಯಾನ್ ಪೊನ್ನನ್ನು ಕಿಸಿಡ್ದು ಬಂದನ ಪಂಡ್ರಲಾಪಜಿ ಯು ವಾಂಟ್ ಹೌ ಟು ರಿಮೋಟ್ ಟ್ರಿಕ್ ಎಸ್ ರಂಜು BC ರೋಡ್ ವಾ ಹೋಟೆಲ್ ಇಂಕ್ಲೆಗ್ ಮುಟ್ಟ ಪೋಪನ ಎಂಕ ಟೆನ್ಷನ್ ಇಜ್ಜಿ ಅವು ಕುಸಿಟುಪ್ಪು ಅವ ಅದಾನ ಅವನೇ ಬರೋರಿಗೆ ಮೊನ್ನೆ ರಾಸೆ ಹಾಪುಂಡು ಮళ్ళీ ಒಂಜಿ ತಿಂಗಳು ತುಕ పుల్ల పడిచి గచ్చిపులు వచ్చిండు బ్రహ్మరగుట్ట టెంపల్ పోడు టోల్ గేట్ ఆరు ఆంటీ అది దాదయ్య శోభగా ತಪಲೆ ಪೋಂಡು ತಪಲೆ ಒಕ್ಕ ನೂಲು ಓಮಯ್ಯ ಪೂರ ನಿನ್ನ ಸಂಬಂಧನ ಹಾಕಲು ಬರ್ಪು ಜೇರಿತ್ತೆ ಒನೆಸ್ ಸ್ಕಿಪ್ ಮಲ್ಪರ ಬಲ್ಲಿ ಏನೋ ಪರಂದಿಲ್ಲದ ಒಂಜಿ ಗ್ಲಾಸ್ ಫುಲ್ ಬರ್ಪೆ ಅವು ಯಾವ ಆಂಟಿರವರಿಗೆ ಐಕತ್ತು ಕಾಸ್ಟ್ ಬ್ರಹ್ಮರ ಕೊಟ್ಟು ಅಲ್ಪ ಬೇಲೆ ಅಲ್ಪನೆ ಹೋಟೆಲ್ ಟೋಲ್ ಗೇಟ್ ದಲ್ಪ ಬೇಲೆ ಸೊಬಕ ಆಂಟಿ ಟೀ ಎತ್ತೆ ಓಡೆಗ್ ಪೋಪಿನಕ್ಕ ಆಂಟಿ ನಡೆಗ ಆರ ಪೂರ್ಣಿ ಅಡೆ ಪೋಪನ ಶೋಭಕ ಆಂಟಿ ಅತ್ತೆ ಯಾರು ಈ ಕಮೆಂಟ್ಸ್ ಮಾಯ ಮಲ್ಪೋಡ ಒಯ್ ಮನ್ಪೋಯ ಅವು ಡಿಲೀಟ್ ಮನ್ಪುನದ ಕೂಡ ಮಾಯದಾದ ಓ ಅನ್ನ ರಜ್ಜು ಈ ಓಲ್ಲ ಒಂಚೂರು ಎದುರು ಬಲೆ ಅಲ್ಲ ತೂಪ್ಯಾನ್ ಈ ಮಾರ್ರೆ ಎಂಕ ಅರ್ಥ ಆತಿಜಿ ಎಂಕ ಅಪ್ಪಜಿ ಎಂಕ ಬರ್ಚೆ ಕಮೆಂಟ್ಸ್ ಎಂಕ ಸಬ್ಸ್ಕ್ರೈಬ್ ಗೇನ್ ಮನ್ಪು
ಬಕ ವಾಚ್ ಅವರು ಗೇನ್ ಮನ್ಪು ಆತ್ಯಾವು ಈಗ ಮಾಯ ಮನ್ಪಡ್ಚಿ ಎನ್ನೆಲ್ಲ ಮೂರ್ತ ಎನ್ನ ಮಾಯ ಮನ್ಪು ಆಂಟಿ ಸೋಬಗೆ ಆಂಟಿ ಕೂಲು ಗೊತ್ತಿರಲ್ಲ ಓ ಸೋಬಕ್ಕ ಯಾನ್ ಬ್ರಹ್ಮರ ಕೊಟ್ಲಿಯೇ ಯಾನು ಓ ಅಂಕಲ್ ಯಾನ್ ಆಂಟಿ ಅತ್ತ ಓಕೆ ಆಯ್ ದಾದ ಪನ್ಪೆಂದು ಇಂಕ ಅರ್ಥ ಆಪುಜಿ ದಾದೆ ಬ್ರಹ್ಮವರ ಕೊಟ್ಲು ಅಂಚ ದಾದ ಕೊಟ್ಟಲು ಎಂಕ್ ಎಲ್ಲಿಯ ಬಾಲೆ ಇಪ್ಪುನಿ UKG ಓಕೆ ರೆಡಿ ದಾದ ಮಾರಯ ಎನ್ನ ಮಾಯ ಮನ್ಪರ ಇಂಕ್ ವಾಚ್ ಅವರ್ ಗೇನ್ ಮನ್ಪು ಮಾಯ ಓಲ ಮನ್ಪಡ್ಚಿ ಅಂಕಲತ್ತು ಯಾನ್ 21 ವರ್ಷದ ಆಯ್ಗು 21 ವರ್ಷ ಏನಿಗೆ ಶೋಭಾಗ ಇಲ್ಲೇನೆ ಆಂಡಲ ಮದಿಮ್ಯಾತೆ ಜತೆ ಪಾಪ ಇದಾದ ಸೋಬ ಪಾಪ ಬೊರ್ಚಿ ಪಡೆದು ಮನ್ಪದ ಕುಲ್ದಿನಿ ಎಂಕ್ ದೆಪ್ಪರ ಸ್ಟೇಜ್ ಪುದಾರ ಅಲ್ಲಿ ಬಕಲ ಉಕ್ಕು ದೆಪ್ಪುನಿ ಮಾರ್ರೆ ಬ್ರಹ್ಮರ ಕೊಟ್ಲು ಗೊತ್ತುಂಡೆ ಟೋಲ್ ಗೇಟ್ ಅಲ್ಪಗೆ ಪಿರ ಬುಲಿಪರಸಿರು ಟೋಲ್ ಗೇಟ್ ಗೊತ್ತು ಓ ಶೋಭಾ ಸಾಟರ್ಡೆ ಬ್ಯಾಂಗ್ಳೂರ್ ಬೋಪುನ್ಗೆ ಅಲ್ಪನೆ ಪ್ಲೈವುಡ್ ಕಂಪನಿಡ್ ಬೇಲೆ ಓ ಅಂದ ಪ್ಲೈವುಡ್ ಕಂಪನಿ ಬೇಲೆ ಅಂಪುನ ದೈನಂದು ಮಂಡೇ ಈವ್ನಿಂಗ್ ಪಿದಾಡುನಿ ವನಿತಕ್ಕ ಜೇತ್ತಾಲ್ ಆಲ್ ಬರ್ಪುಜಾಲ್ ಬೊಕ ಹೋಟೆಲ್ ಇರ್ ಆಜೆ ಇಪ್ಪುನಿಯಾ ಹ್ಯಾಪಿ ಜರ್ನಿ ಶೋಭಾ ಅಕ್ಕ ಇರೆಗ್ ಶೋಭಕ್ಕ ಏಜ್ ಏತು ರೆಡಿ ದಾದ ಮಾರೆ ರೆಡಿ ದಾದ ರೆಡಿಗೆ ಮುಪ್ಪಗೆಲಿ ದಾದೆಯದು ಶೋಭಾ ಓಡು ಮೆಸೇಜ್ ಪೂರ ಮಾಯ ಮಂತೊಂದುಲ್ಲೇ ತಾದದು ತಾದ ಶೋಭಾ ಯಾಕಾಡು ಎನ್ನ ಚಾನಲ್ ಯಾಕೆ ಬಂತೀನಿಯ ಪೂರ ಏರ್ನ ಚಾನಲ್ ಮೆಸೇಜ್ ಇಜ್ಜಿ ರಜ್ ಬರ್ಚಾವ ಏನ ನಾನು ಸಬ್ಸ್ಕ್ರೈಬ್ ಮಂತ್ ಪೋ ಮಾರ ಚೆಕ್ ಈ ಜನ ದಾದನ ಮಲ್ತುಂಡು ಹೆಂಗೆ ಬರ್ಚಿ ಸತ್ಯ ಮಾಡ್ಪಾಯಿ ಹೆಂಗೆ ಬರ್ಚಿ ಎನ್ನ ಚೆನ್ನಾಗಿ ಅಯ್ಯ ಪೂರದೆ ತಕ್ಕೊಂದುಲ್ಲೆ ಬ್ರೋ ಬಿಡ್ಲೆ ದಾದಯ ಆಯ್ ಪೂರಾಗ ಎತ್ತಿನಿಯ ಅಂದಿ ಅಂಚ ಮನ್ಪೇರೆ ಮಂಗ ಈ ಬರ್ಚಾವ ಇಪ್ಪೋ ಅದು ಸಬ್ಸ್ಕ್ರೈಬ್ ಅಂತ ಪೋ ಅವ ಬರ್ಚಿ ಚಾನಲ್ ಬರ್ಚಿ ನಚ್ಚಿದ ಶೋಭ ನಡೆ ಪೋ
ಆಲುಲ್ಲ ಅಲ್ಲ ಎಲ್ಪತ್ತ ನಾಲು ಪೂರು ದಾದ ಅವಸ್ಥೆ ಮಾರ್ರೆ ಅಂದು ಆಯಕ ರತ್ತು ಬಂದ ತಾಯಿ ಅವೆಂಚ ಮಾಯ ಮಂತೀನಿ ಮಂಗೇರಿ ಬೋಡಿಗ್ಯಾಂಡು ಜುನಲ್ಲ ಎಂಕ್ಲ ಬೋಡಿಗ್ಯಾಂಡು ಆಯಗದ ಅದು ಎಂಕ್ಲ ಬೋಡಿಗ್ಯಾಂಡು ಇಂಚ ಮಲ್ಪೊಚ್ಚ ಅಕ್ಕ ಕಮೆಂಟ್ಸ್ ಬ್ರೋ ಸೋಬಕ್ಕ ಇರಗೇತ್ ಏಜ್ಡ್ ಮದಿ ಮ್ಯಾದಿನಿ ಏನೇ ಇರತ್ತ ಉಜ್ಜಿರ್ಗೆ ಬಾಲೆಂಡು ಒಂಜೆಲ್ಯ ಈ ಕಾಪಡ ಸ್ಟ್ರೈಕ್ ದೆಪ್ಪು ಅವೆನ್ ಪೂರ ಮಾಯ ಮನ್ಪುಜ ಸ್ಟ್ರೈಕ್ ಮಾಯ ಮನ್ಪು ಆಪಡ ಗೂಗಲ್ ಪೇ ದೇ ಗೂಗಲ್ ಐಡಿಯಾ ಹೌ ಈಸ್ ಪಾಸಿಬಲ್ ದಾದಾ ಬ್ರೋ ಎನ್ ಬೋಡಿಜಿ ಹೌ ಈಸ್ ಪಾಸಿಬಲ್ ಇಲ್ಲ ಮಾಯ ಆರು ದೈವ ಆದಿತ್ಯರ ಅಂಚ ಮಾಯ ಮಲ್ತೀನಿ ಅಂದ ದಿಸ್ ಈಸ್ ಇನ್ಯೂಟೇಬಲ್ ಟೆಕ್ಸ್ ಯು ಸಿಂಪ್ಲಿ ಕಾಪಿ ಫ್ರಮ್ ಕ್ರೋಮ್ ತುಳುನಾಡ್ದೊಕ್ಕಲತ್ತು ಸೆಲ್ಫಿ ಸತ್ತಿ ವನಸಾಂಡೆ ಯಾ ನೋಡಿ 200 ರೂಪಾಯಿ ಕೊರ್ಪಿ ನೀರಿಗೆ ಯಾಕಂದ್ರೆ ಮತ್ತೆ ಕೊರ್ತು ಜನ ಸೋಬಕ್ಕ ವನಸಾಂಡ ಆಂಡ್ ಕಜಬದಾದಗೆ ಬಿನ್ನೇರು ಉಲ್ಲೇರ ಇಜ್ಜೇರು ಎಂಚ ಇದನ್ನ ಊರು ಸೊಬ್ಬಕ ಅದು ಸೂಪರ್ ಚಾಟ್ ಎಂಚ ಮಲ್ಪ ಪನ್ ಎನ್ನು ಮಾನಿಟೈಸ್ ಆಯ್ತಿಜಿ ಅವೇನು ಎಂಚ ಮಲ್ಪ ಬಾರೆ ಓ ಅನ್ನ ಓ ಚೆನ್ನಲು ಪಡೆ ಅನ್ನ ಅಯ್ಯನೆಲ್ಲ ಗಾಡಿ ದೆಪ್ಪೆ ಮಾರ್ರೆ ಇನ್ನು ಊರು ಸೋಬಕ್ಕ ಬಿಸಲೇ ಸೀಂಟಿದು ದೀನಿ ಚಿಕನ್ ಸೋಕಾಪುಂಡತ ಬಿಸಲ ಸೀಂಟರೆ ದಕ್ಷಿಣ ಕನ್ನಡ ದಾದ ಸೋಬಾಯಿ ಲೈವ್ ಹೋಗು ಆ ಎತ್ತಿನ ಪ್ರಮಾಯಿಕ ಬಂತಿಟ್ಟು ಯಾರು ಪೋಯ ಇದಕ್ಕೆ ಸೂಪರ್ ಚಾಟ್ ತೋಜುಂಡು ತಿತ್ತು ರೇಗೆ ಒತ್ತಿಜ್ಜ ಸೂಪರ್ ಚಾಟ್ ಇಜ್ಜಿ ಗೊತ್ತುಂಡು ಓಲು ಹೆಂಗೆ ಸೂಪರ್ ಚಾಟ್ ಇಜ್ಜಿಯ ಓಲುಂಡು ಸೂಪರ್ ಚಾಟ್ ಇಜ್ಜಿ ಅನಾಕರತ್ತು ಬಕವೋ ಕವು ಪುರಂಚ ಬಂದಿನಿ ಬಂಟ್ವಾಳ ಇದು ಏನಾಗು ನವರಾತ್ರಿದ
నార్మల్ పర్సన్ మనీ పంద చెప్పాడు బత్తిని అజ్జి అజ్జి ಬಂದರು అవించ మనీ పంద చెప్పుని ಅಜ್ಜಿ ಈ ಅಜ್ಜಿ ಉಂಡತ್ತ ಯಾಪಲಾರ ಬರ್ಪು ಇರ್ ನಾಲ್ಕು ಸಂಬಂಧಗಳು లేరు ఏ ఒక్క నువ్వు ಪೂರ ಡೈಪರ್ ఒక్క నువ్వు ಪೂರ ಉಂಡು ಸೋಂಪೆ ಚೆತ್ತೇನಾ ಶೋಭಕ್ಕ ನವರಾತ್ರಿದ ಮೆರವಣಿಗೆಗೆ ಬತ್ತಿತ್ತೆ ಅಂದ ಇರ್ ಭಾರಿ ಪಿರ ಉಳ್ಳಾರು ಅಂದು ಮಾರಯ್ಯ ಸತ್ಯ ಪಿರೋಲ್ಲ ಹೆಂಗೆ ಪನ್ಪುನ ಕುಳಿಚೇರತ್ತ ಖಾಲಿ ಯೂಟ್ಯೂಬ್ ಲೈವ್ ಮನ್ಪುನು ರೀಲ್ಸ್ ಪಾಡ್ನು ಲೈವ್ ಮನ್ಪುನು ರೀಲ್ಸ್ ಪಾಡ್ನು ಟೆಕ್ನಾಲಜಿಯಾ ನಿಕ್ಲೇಗೆ ಮನಿ చెప్పరా ಪೂಜ ಕಂಡನಿ ನಕ್ಲೇಗೆ ಪೊಕ್ಕಡೆ ಉಪದ್ರ ಕೊರೊಂದು ಅಜ್ಜಿ ನೆರ್ಪುಂತಲ ರಂಜುಗು ನೆರ್ಲೆ ಅಜ್ಜಿ ಆ ಜೋರುಲ್ಲೆ ಆ ಪೂರ ಹಾಕ್ಮಂತೊಂದುಲ್ಲೆ ಅಂದು ಏರು ಅಲ್ಪ ಅಲ್ಪ ಅಜ್ಜಿ ರಂಜುಂಡತೆ ಎನ್ನ ಚಾನಲ್ ಪೂರ ಹಾಕಮನ್ಪುನಿ ನೆರ್ಲೆ ಓ ಅಜ್ಜಿ ಕಂಡನಕುಲು ಅಕಲಾತಿಗೆ ಇಪ್ಪೇರು ಅಜ್ಜಿ ರಂಜು ಹಾಕಮನ್ಪುನ್ ಚೂರ್ತೂಲೆ ಆಗ ನೆರ್ಲೆ ದೇವರೇ ఆయన గుర్త ఉండే సున్ని బంట్వాల ఆయన గుర్త ఉండే ఆయే ಸಮಾಧಾದಾಯೆ ಆತ ನಿನ್ನ ಕಂಡನಿ ఆయనತ್ತಿಗೆ ಇತ್ತಿದ ಡಿಕ್ಕು ಒಂಜಿ ಬಾಲೆ ಆತೀನಿ ಸೂಟೆ ಹಾಲು ಶೋಭ ಅಜ್ಜಿನ ಬಾಯಿಗೆ ಪಕ್ಕಡೆ ಕೈ ಬಾ ಬೋಡ ನಿಕ್ ಶೋಭಾಗ ಪರಬು ಅಜ್ಜಿಗೆ ಬಸಂಗ ಬರ್ಚಿಗೆ ದಿಯಾ ಹಾಯ್ ದಿಯಾ ಹೆಂಗೆ ಸಬ್ಸ್ಕ್ರೈಬ್ ಮಂದಿ ಜಾತ ಹಾಯ್ ಬಾಯ್ ಸೋಬಕ್ಕ ಮಣಿಪೂಜೆರಕ್ಕ ಮಣಿಪುರ್ ಚಾಕ ಪಾಲು ಪಾತಿರೋದಿಲ್ಲ ಗೊತ್ತಿಜ್ಜಿಗೆ ದಿಯಾ ಹೆಂಗೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಜಾತ ಎನ್ನ ಚಾನಲ್ ಪುಸ್ತಕ ಬರ್ತದೆ ದಿಯಾ ವೈ ಆರ್ ಯು ಕಮಿಂಗ್ ಟು ಲೇಟ್ ಅಕ್ಕಗೂ ದಾದಾ ಅಂಚ ಪನ್ಯರೆ ಪನ್ಪರತೆ ಬಲ್ಲಿ ಮಂತೆ ಉಲ್ಪ ಮುಲ್ಪದಾನೆ ಆನಿಲ್ ಪೊನ್ನುಲ್ಲಕ್ಕ ಸೇಲೆ ಕಟ್ಟುನಿ ತೋಜು ಜರ ತುತ್ತು ಜರ ತೂತಯ್ಯ ಅನ್ಕೋಡ ಇಜ್ಜಿ ಇನ್ನ ವನಸ್ಸು ಆಂಡಕ್ಕ ಇಂಕ್ ವನಸ್ಸು ಇಜ್ಜಿಯಾ ರಂಜು ಯಾ ಪಂಡತ ಯಾನ ಪರಿಯ ಪಂಡದು ಅವು ಇಂಕ್ ರಾತ್ರಿ ರಂಜು ಡೈಟಿಂಗ್ ಒಂತೆ ಸ್ವಲ್ಪ ಅಜ್ಜಿ ಸೇಲೆ ಕಟ್ಟುವರು ಜಪ್ಪುನು ಒಟ್ಟಿಗೆ ಬಂದು ಅಜ್ಜಿ ಮೇಲೆ ಅಜ್ಜಿ ಬಂದ ಶೋಭಾಗ ಏನು ಅನಸ್ ಬಂತಿಜ್ಜಿಯ ಮಧ್ಯಾಹ್ನ ಒಂಜಿ ಮನಸ್ಸು ಅಂತೆ ಅವೇ ಅಂದಾಲ ತಿಂತಿಜದ ಒಂಜಿ ಜ್ಯೂಸ್ ಇತ್ತನ ಪರಿಯನ ನೈಟ್ ಎಂಕಿತ್ತೆ ಗಿರ್ರ ಬಂದ್ಬಿಡು ಮಂಡೆ ಯಾನು ತೋಜುಂಡು ಯಾನು ಯಾಶ್ವನ್ ತೋಜುಂಡು ಪಂಡ ಯಾಶ್ವನ್ ಪಾರ್ದ ಆ ಅಜ್ಜಿಗೆ ಬೈ ಕಂಡನಿ ಬಡಿದು ಜೆತ್ತಿದ್ದ ಬೇತೇರಿ ಜೆಪ್ಪುಡು ಮಾರ್ರೆ ಪೂರ ಸೇಲೆ ಕಟ್ಟುರನೇ ಪುನಿ ಈರು ಓಲಾರು ಈರು ಇಜ್ಜಾರತ ಈರ್ದುರ ಪೋಪುನಿ
ಒಂಚೂರು ಬತ್ತು ಪಾತೆರ್ದು ಪೋಡಪ್ಪ ಈರ್ಲ ಸೇಲೆ ಕಟ್ಟಲೆ ಓಲ್ಡು ಅಲ್ಲ ವನಿತಾ ನಿನ್ನ ಅಜ್ಜಿ ಬತ್ತಲು ಕನ್ನಡ ದೀಪ ಪೂಜಿಸಿ ಲೈಟ್ ತೋಚೊಂದುಂಟು ಲೈಟ್ ಅಂತ ಅಜ್ಜಿ ದುಂಬುದ ಲೆಕ್ಕ ಇಜ್ಜಿ ಫುಲ್ ಚೇಂಜ್ ಆತನ್ ಅಂದ್ ಮಾರ್ರೆ ಫುಲ್ ಚೇಂಜ್ ಆತೀರ ಅಜ್ಜಿ ದಯಾನಂದ್ ಬಂಗೇರ ಸತಿಪತಿ ಬಂದೆ ಬುಕ್ಕ ಮದಿಮೆ ಪಿನ್ನಿ ಬೇತು ಬೇತು ಮದಿಮೆ ಪಿದ ಮಾರ್ರೆ ಆರೆಂಕಲ್ಲ ದುಂಬುದ ಓಲ್ಡ್ ಅಜ್ಜವು ಸುಮಾರು ವರ್ಷದಿಂದ ಬರಂದಿಲ್ಲ ನನ್ನ ಲೈವ್ ಆ ಜೋಕ್ ಅದೇ ಅಜ್ಜಿನ ಪುಲ್ಲಿ ಯಾನು ಅಜ್ಜಿನ ಪುಲ್ಲಿ ಆರು ಜಪ್ಪು ಜೇರ ಮದಿ ಮ್ಯಾತಿ ಜೇರ ಅರೆಗೆ ಮದಿ ಮ್ಯಾತಿಂಡು ಕೊಟಕ್ ಯಾನ್ ತೋಪುನಿ ఏ బిగ్ బాస్ ఏరియా పోపుని ధ్రువంత్ పోపేదా ఇని ధ్రువంత్ పోపినదా వనిత ಇದು ಟೈಲರಾ ಇಜ್ಜಿ ಟೈಲರ್ ಹತ್ತು ಅವು ಇಲ್ಲಡು ಮಿಷನ್ ಕಂತೀತೀನಿ ಕಾಲ ಸ್ಟಿಚ್ ಪಾಡ್ನ ಮಾತ್ರ ಡ್ರೆಸ್ ಮಾತ್ರ ಸ್ಟಿಚ್ ಪಲ್ಲರ ಗೊತ್ತಿಜ್ಜಿ ಇಂಚ ನೈಟಿ ಮಾತ ಅಮ್ಮನ ಪುರ ನೈಟಿ ಎಲ್ಲೆ ಮನ್ಪ ಎನ್ನ ನೈಟಿ ಡ್ರೆಸ್ ಮಾತ ಸ್ಟಿಚ್ ಮನ್ಪ ಅದೇ ಮದಿಮೆ ಅಲ್ಲಿ ಗೊತ್ತಾಪುಂಡು ಬೇತ ಬೇಕ ಜೆಪ್ಪಲೆ ಗೊತ್ತಾಪುಂಡು ಬಡದಿ ನೇರ್ನಾಗ ಆರು ನರ್ಸಿ ನರ್ಸಾ ಯಾನ ಅತ್ತ ಮಾರೆಯ ಟೈಲರ್ಯಾ ಏನ್ ಟೈಲರ್ ಆರು ನರ್ಸ್ ಏನ್ ಟೀಚರ್ ವನಿತಕ್ಕ ಅದ ಇನ್ಫೋಸಿ ಬಾಯ್ ಪುರೇರ್ಗ್ಲು ಬಾಯ್ ಬಾಯ್ ಯಾಯ್ ದಿಯಾ ಐ स्क्रीन पर में ಬೇತೆ ಓಲು ಉಂಡಿಲ್ಲು ಗೊತ್ತಿಜ್ಜತ್ ಓಂದುಲ್ಲಯ ಓಲು ಸೈಡ್ ವಿಂಡೋ ಪಾಡ್ಲೆ ಮುಂತನೆ ಪಾಡಿ ಅನ್ಕಂಡಿದ ಈರು ಟೈಲರ್
ಬೆಂಗಳೂರಿನ ಬಾಯಿಗೆ ಸ್ಟಿಚ್ ಮಾಡ್ಲಿಕ್ಕೆ ದಯಾನಂದ್ ಬಂಗಾರದ ಬಾಯಿಗೆ ಸ್ಟಿಚ್ ಮಾಡೋಡಿಗೆ ಟೈಲರ್ ಆಡ ವಾ ವನಿತಗೂ ಹಿಂಗ ಬೈ ಬಾಯ್ ಬೈ ಬಾಯ್ಗೆ ವನಿತ ಬೂಬ್ನ ನಾನಿ ಶೋಭಾ ಬಾಯ್ ನೀನು ಇರುವಾಗ ಏನೇನು ಮಾತಿಗೆ ಎಂಕು ಒಂಜಿ ಬಾಯ್ ನಾಡ್ಲೆ ಭಾರತಿ ಮೇಡಮ್ ಅಯ್ಯಗೆ ಬೇತೆ ಪೊನ್ನು ತಿಕ್ಕೊಂಡು ಎಂಕೆ ಅನ್ಬೋಡು ನಾದ ಮಾರೆ ಆಮೇಲೆ ಆಯೆ ದಯಾನಂದ್ ಪಂಡ್ರೆಂಡ್ ಎಂಗೆ ಪೊನ್ನು ನಡಿ ಆನ್ ನಾಡ್ರೆ ಬರ್ತಾನ ಒಂಜಿ ಕೆಲಸ ಮಂಪ್ಲಿ ಅಲ್ಲ ಬಾಯ್ ಅವಲೆಲ್ಲಿ ನಮ್ಮ ಬಾಯಿ ಉಳ್ಳೆ ತಾಯಿ ಅದಾ ಶೋಭಾ ಬಾಯಿ ಉಂಡ ಕಪ್ಪು ನಮ್ದೇ ದಯಾನಂದುಲ್ಲೆ ದಿಯಾ ಆಯ ಪೊನ್ನು ನಾಡೊಂದುಲ್ಲೆ ದಿಯಾ ನಿಕ್ಕೇತು ವರ್ಷ 21 ವರ್ಷ ದಯಾನಂದ್ ಎಡ್ಡೆ ಜಾಬ್ ಮಲ್ಪೆ ಎಡ್ಡೆ ಬೇಲೆ ಬೇರೆಡುಲ್ಲೆ ನಿಕ್ಕಂತೂ ಲೈಫ್ ಪಾರ್ಟ್ನರ್ ಆಂಡತ್ತ ನನ್ನ ಹೆಂಗಲಕ್ಕೆ ಏನ್ರೆ ಅಜ್ಜಿ ಆನಗ ಪೊನ್ನು ಪೊನ್ನಗ ದಾಳ ಪಾತೆರಜ್ಜಿ ನನ್ನ ದಬ್ಬುದ ಪೆರಜ್ಜಿ ಅವ ದಯಾನಂದ್ ಪೋಯನಾ ರಂಜುಲ್ಲೆ ರಂಜಾವಯ್ಯ ರಂಜು ಪೋರ್ತನ ಕೇಂದ್ವೆ ಕಡೆ ರಂಜು ಕೇಳ್ವನಾ ಅಪ್ಪೋ ದೇವರೇ ಎಂಕ್ ಇಜ್ಜಿಂದ ಪೋಸ್ಟ್ ಗ್ರಾಜುಯೇಷನ್ ಕಲ್ದಿನ ಬೋರ್ಡು ಅಂದ ರಂಜು ಏತ್ ಕಲ್ದ ರಂಜು ಏತ್ ಕಲ್ದ ಏಜ್ ಏತ್ ಕಲ್ದ ಊರು ಅಲ್ಪ ಪುದಾರಿ ಸರಿಟ್ ಬರಲ್ಲ ಏತ್ ಕಲ್ದ ಈಗ ಕಲ್ತಿನಾಗ ಬೋರ್ಡಿಗೆ ಐ ಆಮ್ ಸಿಗ್ಮಾ ಬಾಯ್ ಬಟ್ ಏತ್ ಕಲ್ದಾಗಿ ಅಲ್ಲ ನನ್ನ ಬ್ರೇಕಪ್ ಆತಂಗೆ ಬ್ರೇಕಪ್ ಆತಂಗೆ ఇంజనీర్ కూడా సిప్పుదారు లేదు సిప్పుదారే వెళ్ళని పొన్ను తెరపోరే కదా ಹೂ పోయారా పోయారా అతే ಓದ್ತಿಜ್ಜಿ ಅತೆ ನಿಖಲು ಪಾತೆರ್ದು ಸೆಟ್ ಮಲ್ಪುಲೆ ಇಂಕ ಎಂಕಾಪಜಿ ಮಾರೆ ಅನಿಜ್ಜಿ ಪೊನ್ನು ಅನ್ನು ಪೊನ್ನಗ ಅನ್ನ ಅಡಿಜಿ ಆನ ಪೊನ್ನು ಅಡಿಜಿ ಎಂಕಾಪಜಿ ಎಂಗಿಲು ನಾಡ್ಲೆ ಎಂಗಿಲು ನಾಡ್ಲೆ ಎಗ್ಲು ಸಟ್ಟು ಬಂತು ಕೊರ್ಲೆ ಮಾರೆ ಎಂಗ ಪೊನ್ನುಲ ಬರ್ಚಿ ಆರ್ಲ ಬರ್ಚಿ ಎಂಗಿಲ್ಲು ಕೊರ್ಲೆ ಎಂಗ ಬರ್ಚಿ ഞാനിച്ച്
yang poduman punalatu ranjula എങ്കിലാണ്ടേ ದೇವರ ஏன்னும் முல்லை உள்ளடா அத்தால் பொண்ணு నాకు పొన్ను ఇంక దాల మురిచేత ఇంక కొంచెం ఇల్లు నడుపు యాను పొదు మనుపునాలు ఎత్తమారే മുറിച്ച് നേട്ടാ പൊണ്ണു പോട് വന്നാണ്ട് താന് പോടാന്നുണ്ട് നല്ലതാത് വന്ന കുഴപ്പമില്ല ശോഭ இந்த சோபா விட்டு சோபா வந்து நிற்க விட்டாவா ஏய் क्या बोलती तू अला పొన్ను కూడా దియగాని పొడిగా ముల్ప ಬತ್ತಿರಿನ ಪುರ ಒಂದೇ ಕೇನು ಮಾರ ಅಂದು ಅರೆಗೆ ಸಿಪ್ಪುದಾರಿಗೆ ಹಿಂಗೆ ಬಂಡೆ ಹೆಚ್ಚಾಡಿ ಮಾರ ಒಂದೊಳ್ಳೆದೊಂದು ಮಾತಾಡಿ ಬಾಯಿ ಸಿಹಿ ಮಾಡಿ ಸಿಹಿಯಾಗಿ ಮಾತಾಡಿ ರಾಜೇಶ್ ಹಾಯ್ ನಮ್ಮ ಪಾತಿರ್ಗ ಬಲೆ ಹಾಯ್ ರಾಜೇಶ್ ಏನ್ ಚೊಲ್ಲರು ಅನಸಂಡ ದಾದ ಕಜ್ಜಿಪು దాని ఈత దిన ఇచ్చారు దియా నీకు దాద పాతెరను మూలు ಪಾತೆರನುಲ್ಲ ಮಾರೆ ಅರ್ಥ ಇಜ್ಜಿ ಮಾತ್ರ ಪಾತೆರ್ನೆ ಕೇಂಕುಲು ಎಂಕ ಅಪ್ಪಜಿ ಮೀನ ಮಾರ್ರೆ ಇಂಕ ಮೀನ್ ಇಜ್ಜಿ ಸ್ವಾಮಿನ ಕಲ ಪ್ರಸಾದ ಬರಂದೆ ಮಿಮ್ಮಿನೆಯೇ ಅಭಿ ಮಿಮ್ಮಿನೆಯೇ ಎಂಕ ತರಕಾರಿ ಸಾಂಬಾರ್ ದಿಯಾಗ ಅನ್ಬೋಡಿಗೆ ಓ ದೇವ ದಿಯಾ ಎಂಕ ಅಪ್ಪಜಿ ದಿಯಾ ಈ ಅಲ್ಪ ದೀಲ ಕೊಳೋದ್ರಿಂದ ಪೂರ ದಿಯಾನಾ ದಿಯಾನಾ ಎಂಕ ಸ್ವಾಮಿ ಮಲರ್ದು ಬರಂದೆ ಮೀನಿಚ್ಚಿ ನೇತಾರ ಇತ್ತು ಎಂಕ ಐಗ್ಲಿಗೆ ಎಂಕ್ಲ ಅಂಚೆ ಅಲ್ಲ ಮನ್ಪುಚ್ಚಿ ದಿಯ ಒಂಜಿ ಲೈಕ್ ಕೊರ್ತೀನಿ ಅಜ್ಜಿ ತೂಲ ಅಡೆ ಮುಟ್ಟ ನಂಜಿ ಸೋಬಕ್ಕ ಪಾತೆರ್ಲೆ ಇರ್ನ ಗಂಡನಿಡ ಪೊನ್ನುಂಡು ಬೋಡ ಬಂದು ಸೋಬಗ್ಗೆ ಎಂಕ್ಲೆ ಮದುವೆ ಆತರು ಇಜ್ಜಿಂಡ ಎಂಕ್ಲೆಗ್ ನಾಡಿನ ಬೇಲೆ ಅಲ್ಲ ಸೋಬ ನಿನ್ನ ಕಂಡಂಡ ಬರೋಡಿಗೆ ಒಂಜಿ ಪೊನ್ನುಂಡು ಮದುವೆ ಬೇರೆಗೆ ಗೊತ್ತಾಡಾ ಇರು ಮಂಗಳೂರಲ್ಲಿ ನಾನು ಮಂಗಳೂರಲ್ಲಿ ದೀಪಕ್ ಬ್ರೋ ಇದೆ ಆಯ್ತಾ ಪಾತಿರುಣಿ ಎಸ್ ನಮ್ಮದು ಮಂಗಳೂರು ಕುಡ್ಲ ಓಲಿಗೆ ಯಾನು ಕುಡ್ಲದ ಚಮೇಲಿ चांद पनड़ी बुड़प वजवनेर ना चली राजेश लाइक ಕೊಡ್ತಾರಾ ಅಂಜನ ದಿ ಎಲ್ಲ ಕೊಡ್ತುನೆ ಅಜ್ಜಿ ಆಂಡ ಪಾಟಿಗೆ ದಿ ಲೈಕ್ ಕೊಡ್ತಿಜದ ಅವೇ ಅವು ದಿಯಾ ಸೌಖ್ಯ ಆಯ್ತಾ ಪಾರ್ಟಿ ಆಡಿ ಗಮ್ಮತ್ತ ಪಾರ್ಟಿ ಗಮ್ಮತ್ತು ವಿಶೇಷ
ಶಶಪುರ ನಿಕ್ಕಲ್ಲ ನಿಂಗಲ್ಲದಾದೆ ಪಾಪದ ಕಲ್ಲಪುರ ಪಾಪದ ಕಲ್ಲಪುರ ವಿಶೇಷದಾದುಂಡು ದಾಯಿಗ್ ನಾಡುಂಡು ದಾಯಿಗ್ ಅನ್ನಾಡುಂಡು ಮಾತ ಎಂಕ್ಲು ಓಟು ಪಾಡುನಿ ಶಿಪ್ಪುದರೆಗ್ ಇನ್ನ ಕಂಡನಿ ಇಜ್ಜೆರ ಕೇಳಿ ಪಚ್ಚದೆ ಕಾಲ್ ಮನ್ಪುರಿ ಹೆಂಗ್ ಮನ್ ಸೋಬಕ್ಕ ಈರಿನ ಕಂಡನಿಡ ಗೋಡೆ ಹಾಕಿನದೆ ಬಂದು ತೇರು ಇನ್ನ ಕಂಡನಿದ నీకు జాస్తి అన్నందు పాటి దాదావు దాదగా ಕೇಂದೆ ಆರು ಬಂಡೇರು ಈರವು ಅಕ್ಕಲು ದಾಂತಿನ ಎಂದು ಏನೋ ಅಕ್ಕಲು ದಾಂತಿನ ಎಂದು ಕೇಳರಿಗೆ ಪಾರ್ಟಿ ಅದು ವಿಡಿಯೋ ಕಾಲ್ ಅಮ್ಮಗು ಎಲ್ಲೇ ಉಪ್ಪು ನೆರಡೆ ಅಕ್ಕ ಉಲ್ಪ ಪರ್ಪನೆಗಳ ಯಾರು ಬಾತಿರ್ಜವೆ ആര് പോയരാ പൊന്നു നാടുകാർ അന്ന് പോയരാ അന്ന്